ಗೋಲಿ ಮರತ ಕಟ್ಟೆಡು ಪರಿವಾರ ಕುಲಿಯರು ಅಸರು ಕೇಂಡರು ಪುಡದಿ ಬೊಂಡ ಪರಿಯರು ಗೋಲಿ ಮರತ ಕಟ್ಟೆಡು ಪರಿವಾರ ಕುಲಿಯರು ಅಸರು ಕೇಂಡರು ಪುಡದಿ ಬೊಂಡ ಪರಿಯರು ಪುಡದು ಪೋತಿ ಸಾರ ಮನಸ್ಸು ಸರ್ಕೆ ಮಲ್ತೆರು ಪುಡದು ಪೋತಿ ಸಾರ ಮನಸ್ಸು ಸರ್ಕೆ ಮಲ್ತೆರು ಮಾತಾಡಕ್ಲ ಸೊಲ್ಮೇಲು ಮೊದಲೇ ಸಸಿ ಹಿತ್ಲದ ಶ್ರೀ ಭಗವತಿ ಕ್ಷೇತ್ರುಡು ಮಾರ್ಚ್ 4 ಎಡಮ ತಾರೀಕು ಮುಟ್ಟ ಬ್ರಹ್ಮ ಕಲಶ ನಡಪರೆಂಡು ಸಸಿ ಹಿತ್ಲು ಪಂಡ ಮುಲ್ಪದಕಲೆ ಮಾತಾಡಗಳು ತಂಡ ದೂರದ ಊರದಕಲೆ ಗೊತ್ತಾಯ್ತು ಎಂದಾಂಡ ನಮ್ಮ ಉಡುಪಿ ಕುಡ್ಲದ ನಡುತ್ತ ರಾಜ್ಯ ಮಾರ್ಗ ಎಂಜಿನಂಡ ರಾಷ್ಟ್ರೀಯ ಹೆದ್ದಾರಿ ಅಶ್ಪತ್ತಾಜೆಟ್ ನಡುಟು ತಿಕ್ಕುನು ಸಾಧಾರಣ ಕುಡ್ಲಾರ್ದೊಂಜಿ 22 ಕಿಲೋಮೀಟರ್ ನಮ್ಮ ಬಳಕಾಯಿ ಬತ್ತನಂದಾಂಡ ಅಲ್ಪ ಮುಕ್ಕ ಬನ್ನೊಂಚಿತ್ತಿನ ಊರು ತಿಕ್ಕೊಂಡು ಆ ಮುಕ್ಕರ್ದು ಕುಡ್ಲಾರ್ದು ಉಡುಪಿ ಪೋನಾಗ ದತ್ತ ಮರ್ಗಿಲ್ಡು ಮುಕ್ಕರ್ದು ದತ್ತ ಮರ್ಗಿಲ್ದ ರಸ್ತೆ ಬತ್ತನಂದ ನಂಜಿ 4 ಕಿಲೋಮೀಟರ್ ದೂರ ಉಡುಪು ನಾವು ಸಸಿತ್ಲು ಅತ್ತ ನಾನು ಉಡುಪಿರ್ದು ಹಳೆಂಗಾಡಿ ಅದಲ ಬರೋಲಿ ಮುಕ್ಕ ಅದು ಬಲ್ತ ಮರ್ಗಿಳ ಬತ್ತನಂದ ಸಸಿತ್ಲು ಕ್ಷೇತ್ರಕ್ಕೆ ಬರೋಲಿ ಆ ಸಸಿತ್ಲದ ಭಗವತಿ ಕ್ಷೇತ್ರದ ಕೈತಳ್ಳಿ ಒಂಜಿ ಗೋಳಿದ ಮರತ್ತ ಮುದೇಳ್ದು ನಮೈತೆ ಉಂತುದ ದೇ ಉಂತುದ ಪನ್ಪಿನೆಕ್ಲ ಒಂಜಿ ಕಾರಣ ಉಂಡು ನಿಕುಲು ತೂವರೆ ಅವು ಮುಲ್ಪಂಜಿ ಮಲ್ಲ ಗೋಳಿದ ಮರ ಉಂಡು ಅವು ಇನಿಕೋಟದ ಅತ್ತಂದಾಂಡ 10-15 ವರ್ಷ ದುಮ್ಮು ನಾಡ್ತಿನ ಮರ ಹತ್ತು ಬಹುಶಃ ಎತ್ತ ಒಂಜಿ ಇತಿಹಾಸ ತುಣುಂದಾಂಡ 1000 ಕಟ್ಲೆ ವರ್ಷ ಆದುಪ್ಪು ದೇಪಂಡ ಭಗವತಿ ಅಮ್ಮ ಈ ಕ್ಷೇತ್ರಗ್ ಬರುಡುಂದಾಂಡ ಸುರುಟು ಮುಲ್ಪ ಪತ್ತು ಉಂತುದೇರು ಪನ್ನಂಚಿತ್ತಿನ ಒಂಜಿ ನಂಬಿಕೆ ನೆತ್ತ ಕತ್ತೆ ತಪ್ಪಿರವುಡುಂಡು ಒಂಜಿ ಪೌರಾಣಿಕವಾಯಿನ ಚಿತ್ತಿನ ಹಿನ್ನೆಲೆ ತೋಣುಂದಾಂಡ ಲೋಕ ಕಂಟೆಕಾದ ಬೆರವಂದಿತ್ತಿನಂಚಿತ್ತಿನ ಇಡೀ ಅಧರ್ಮಡು ಅದಪ್ಪುಡು ಸೊರ್ಕೊಂದಿತ್ತಿನಂಚಿತ್ತಿನ ದಾರಿಗವನ್ನಂಚಿತ್ತಿನ ರಕ್ಕಸನ ಕೆರೆರೆ ಬೋಡಾದು 7 ಜನ ದುರ್ಗೆನಕುಲು ಮಾಯಕಂದ ಪಡವುಡು ಆ ಪಡವು ಬದಲ ಒಂಜಿ ವಿಶೇಷ ಉಂಡು ಮರತ ನಡುತುಂಡು ಮಲ್ದಿನಂಚಿತ್ತಿನ ಪಡವುಡು ಜತ್ತೊಂದು ಕಡಲ್ಡು ಆ ದುರ್ಗೆನಕುಲು ಬತ್ತೆರಿಗೆ ಬತ್ತದು ಈ ಒಂಜಿ ಜಾಗಕ್ಕೆ ಬರ್ಪಿನಂಚಿತ್ತಿನ ಪೊರ್ತುಡು ಆ 7 ಜನ ದುರ್ಗೆನಕುಲ್ಲ ಪಡವುರ್ದು ಜತ್ತದು ಈ ಕ್ಷೇತ್ರಕ್ಕೆ ಬತ್ತದು ಮುಲ್ಪ ಒಂತುವರೆಗೆ ಬಚ್ಚಲು ಅತ್ತಂದಂಡ ಬಾಜಲು ಅರೆಪ್ಪರೆ ಬೋಡಾದು ಮುಲ್ಪ ಒಂಜಿ ಬೊಂಡನು ಪರಿಯೇರು ಪನ್ನಂಚಿತ್ತಿನ ಕಥೆಲ ನಂಕು ತಿಕ್ಕುಂಡು ತೀಯ ಸಮಾಜ ಪಂಡ ಮಲಯಾಳ ಬಿಲ್ಲವ ಸಮಾಜದ ಒರೆಯನ್ನ ಕೈಡ್ದು ಆ ಬೊಂಡನು ಪರಿಯೇರು ಐಡ್ವಕ್ಕ ಮುಲ್ಪನೆ ನಿಲಯರು ಪನ್ನಂಚಿತ್ತಿನ ಕಥೆ ಉಂಡು ಈ ಒಂಜಿ ಗೋಲಿದ ಮರಟ್ಟು ಅಪ್ಪೆ ಕುಲುದಿತ್ತೇರು ಪನ್ನಂಚಿತ್ತಿನ ನಂಬಳಿಗೆ ಅಂಚತ್ರ ಇನಿಕ್ಲ ಮೂಲ ಸ್ಥಳ ಅತನ ಮೂಲದ ಜಾಗ ಅದು ನಮ್ಮ ಈ ಕ್ಷೇತ್ರಕ್ಕೆ ಏರ್ ಬರ್ಪಿರ ಖಂಡಿತವಾದ ಈ ಜಾಗಕ್ಕೆ ಬತ್ತು ಮುಲ್ಪ ಅಪ್ಪೆನ ಸ್ಮರಣೆ ಮಲ್ತೊಂದು ನಮಸ್ಕಾರ ಮಲ್ತೊಂದು ಅವ್ರನ್ನ ಆಶೀರ್ವಾದ ಒಂದು ದೆತ್ತೊಂದು ಪೋಪಿನ ಕ್ರಮ ಉಂಡು ಇನಿಕ್ಲ ಆ ಮರ ಅಂಚನೆ ಉಂಡು ಏತು ಕಾಲ ಆತನು ದಾತ ಕತೆ ಅಂದು ಖಂಡಿತವಾದ ನಾ ಎರೆಗ್ಲ ಗೊತ್ತುಜಿ ಕಥೆತ ಪ್ರಕಾರ ದುರ್ಗೆನಕುಲು ಮುಲ್ಪ ಬಚ್ಚೆಲ ಅರಿತುದೇರು ಪನ್ನಂಚಿತ್ತಿನ ನಂಬಿಕೆ ತೇರ ಕಡಲುಡು ತೇರು ಬತ್ತುಂಡು ಸಸಿ ಬಿತ್ತಲುದ ಪೊರ್ಲ ಜಾಗೆಗು ತೇರ ಕಡಲುಡು ತೇರು ಬತ್ತುಂಡು ಸಸಿ ಬಿತ್ತಲುದ ಪೊರ್ಲ ಜಾಗೆಗು ಸಂಪು ನಿರೆಲುದ ನಿಲೆಕು ಕೊದಿ ಮಲ್ತದು ಸಂಪು ನಿರೆಲುದ ನಿಲೆಕು ಕೊದಿ ಮಲ್ತದು ಜದಿ ಕಟ್ಟದು ಅಪ್ಪೆ ಮೂಲು ನಿಲೆಯಾಯರು ಜದಿ ಕಟ್ಟದು ಅಪ್ಪೆ ಮೂಲು ನಿಲೆಯಾಯರು ಬದಲೇ ಬ್ರಹ್ಮಕಲಶದ ಸಂಬರಪುಡು ಪುನಂಚಿತ್ತಿನ ಸಸಿತ್ಲದ ಭಗವತಿ ಕ್ಷೇತ್ರದ ಮೂಲ ಜಾಗಡ ನಮ್ಮಲ್ಲ ಒಂಜಿ ಮಮಲ್ಲ ಗೋಲಿದ ಮರತ ಮುದೇಳ್ಡು ನಮ ಅಂತದ ಇತ್ತ ಎನ್ನ ಒಟ್ಟುಗುಲ್ಲೆರು ಎನ್ನ ಗುರುಕುಲ ಆದಿತ್ತಿನಂಚಿತ್ತಿನ ಈ ಕ್ಷೇತ್ರದ ಭಗವತಿ ಕ್ಷೇತ್ರ ಸಸಿತ್ಲದ ಆಡಳಿತ ಸಮಿತಿದ ಗುರುಕಾರರಾದ ಪುನಂಚಿತ್ತಿನ ವಾಮನ್ ಇಡ್ಯ ನಮ್ಮೊಟ್ಟುಗುಲ್ಲೆರು ಅಲ್ಲಿ ನಿಕಲ ಮಾತಿನ ಪರವಾದ ಗೌರವಣೆಯನ್ನು ಎದುಕೊಂಡೊಂದಲ್ಲ ಇಡೀ ಮುಲ್ತ ಮಾತ್ರತ್ ಭಗವತಿ ಕ್ಷೇತ್ರದ ಬಗ್ಗೆ ಭಗವತಿದ ಆರಾಧನದ ಬಗ್ಗೆ ಬೋಡ್ತಿನಾತ್ ಅಧ್ಯಯನ ಮಲ್ದಿನಾರು ಅರಡಕೇನ್ಗ ಜಾತಿ ವಿಚಾರಗಳು ಸಸಿತ್ಲದ ಈ ಕ್ಷೇತ್ರದ ಕೇಳ್ಕೊಂಡು ಕ್ಷೇತ್ರ ಒಂಜಿ ಪುರಾಣ ಒಂಜಿ ಇತಿಹಾಸ ಒಂಜಿ ಆಧುನಿಕತೆ ಈ ಮೂಜಿ ಲಕ್ಷಣನು ಈ ಸಂದರ್ಭಡು ಪನ್ನಂಡ ಎಂಕಲ ಒಂಜಿ ನೆಮ್ಮದಿ ಖಂಡಿತ ಒಂಜಿ ದೀರ್ಘ ವಿಚಾರ ದೀರ್ಘ ಚರಿತ್ರೆ ಒಂದು ಶೈವ ಸಂಪ್ರದಾಯದ ಒಂಜಿ ಭದ್ರಕಾಳಿನ ಆರಾಧನೆದ ಇತ್ತೆ ಭಗವತಿ ಮಂತಿನ ನಾಮಧೇಯುಡು ಪೂಜೆ ಕೈಕೊಂಬುನ ಒಂಜಿ ಕ್ಷೇತ್ರ ನಿಜವಾದ್ಲ ಈ ಜಾಗ 2 ಸರ್ತಿ ಭಂಡಾರ ಬತ್ತದು ಮುಲ್ತ ಉತ್ಸವ ಮುಗಿತದು ಪೋಪಿನ ಒಂಜಿ ಜಾಗ ಆಂಡ 2 ಸರ್ತಿ ಬಂಡತ್ತೆ 2 ಸರ್ತಿ ಬಂದು ಒಂಜಿ ನಡರಿ ಹೊಸರದ ನಡ ವಾರ್ಷಿಕ ನಡರಿ ಕೊಂಚ ಹೊಸ ನಡರಿ
ವಾರ್ಷಿಕ ನಡಾವಳಿ ಈಗ ನಡಾವಳಿ ಉತ್ಸವ ಅನ್ಪನ್ಪ ಐಕ ಕುಡೊಂಜುಂಡು ಸಬ್ಬು ಭರಣಿ ಮಹೋತ್ಸವ ಐಕಲ ನೆಕ್ಕಲ ಒಂಜಿ ವ್ಯತ್ಯಾಸ ಬೊಕ್ಕ ಹೊಸರಿತ ನಡರಿ ಉಂಡ ಐಕಲ ಒಂಜಿ ವಿಶೇಷತೆ ಉಂಡು ಅದನ್ನು ವಿವರವಾದ ಪನ್ಪಿನಿಂದ ಆಯ್ತ ಅಭಿರುಚಿ ಇತ್ತಿನಕಲಿಗೆ ಬೊಕ್ಕಲಾತಿಗೆ ಏನು ಗಲ್ತೋಜು ಖಂಡಿತ ಕೈಗೊಂಡ ವಾರ್ಷಿಕ ನಡರಿಡು ಬಂಡಾಳದ ಇಲ್ಲಾಡದು ನಂದಿನಿ ದಾಟದು ಬರ್ತದೆ ಮೂಲು ಜಾತ್ರೆ ಆದ ಪೋಪಿನ ಬೊಕ್ಕ ಹೊಸರಿತ ನಡಿದು ನಮ್ಮ ಮರಿಯಾಲದ ಬುಲೆ ಮಸಾಲೆ ಮತ್ತು ಅದು ಹೊಸ ಬಾರು ಅವಿನ ಮೆತ್ತದು ಬಜೀಲು ಮಲ್ತದೆ ಅಮ್ಮಗೆ ನೈವೇದ್ಯ ಪಾತೆರ ದಡ್ಡಗು ಊರ್ದಕ್ಲು ಯಾನ ಒಂದೇ ಕೈತಲ್ದ ಊರು ಅಂಜಾದ್ರ ದುಂಬು ಅಜಿ ಕ್ರಮ ಇತ್ತು ಇನ್ನಿಕ್ಲು ಉಂಡವು ಹೊಸ ಬುಲೆನ್ ಅರಿಗಂತದ್ದು ಈ ಕ್ಷೇತ್ರ ಬರ್ತೀನಿ ಅಂತ ಕೊರ್ಪಿನ ಅಂತ ಅವು ನಮ್ಮ ಭೂಮಿ ಪಂಪಿನ ನಾವು ದೇವರಿಗೆ ಸಂಬಂಧಪಟ್ಟದೇನು ಖಂಡಿತ ಅದಕ್ಕೋಸ್ಕರ ಇದು ದೀಪಾವಳಿ ಸಂದರ್ಭಗಳು ನಮ್ಮ ಬೇತೆ ನಮ್ಮನ್ನೆಡು ಮತ್ತು ಬಲ್ಲಿನ ಲೆಪ್ಪುನ ಇತ್ಯಾದಿ ಮಾತ ವರ್ಷ ಒಂದು ಸರ್ತಿ ಯಾನ ಭೂಮಿಗೆ ಬರ್ತೆ ಎನ್ನ ಪ್ರಜೆಕಲೇನು ತೂಪೆ ಬಂತೇನೆ ಒಂದು ಪಾತೆರ ಬಲೀಂದ್ರ ನೆಟ್ ಕತ್ತೆಟ್ಲ ಬರ್ಪು ಆ ಭೂಮಿಗೆ ಬಲೀಂದ್ರ ಬಂದಾಗ ನಮ್ಮ ದೀಪ ಪ್ರಜ್ವಲನ ಮತ್ತು ಮಲ್ತದ ತೂಪಡು ಬಲೀಂದ್ರ ಲೆಪ್ಪನ ಒಂದು ಸಂಪ್ರದಾಯ ತುಳುನಾಡಳಿತೆಲ್ಲ ಉಂಡು ಭೂಮಿ ಸಕಲ ಸಂಪತ್ತನ್ನೆಲ್ಲ ಕೊಡ್ತಲ್ಲ ಭೂಮಿಡು ಸಂಪತ್ತಿಗೆಲ್ಲ ಕೊರತೆ ಐತೆ ಈ ಸಂಪತ್ತದನ್ನು ನಮ್ಮ ಅನುಭವಿಸೋದು ಸುಖ ಪಡೆಯುವನಕಲು ಭೂಮಿಗೆ ದಾದ ನಮ್ಮ ಕೊರ್ಪ ಅಚ್ಚ ಅದು ಭೂಮಿಡು ಬುಲೆನ ಒಂಜಿ ಬಾರು ಅವೇನೊಂಜಿ ದೇವರಿಗೆ ಸಮರ್ಪಣೆ ಈ ಪ್ರಕಾರವಾದ ಮಲ್ತದ್ದು ಒಂಜಿ ಪ್ರಸಾದ ರೂಪಡು 4 ಜನ ಪಟ್ಟು ತಿನ್ಪಿನ ಕಾಲ ಅದಕ್ಕೋಸ್ಕರ ಮೂಲು ಹೊಸ ಬಾರನ್ನು ಅವು ಬಹುಶಃ ಎಣ್ಣೆಲ್ಲದ ಎಣ್ಣೆದ ಮರಿಯಲ್ಲ ಕರಿ ಅದನ್ನು ದೇವರಿಗೆ ಸಮರ್ಪಣೆ ಮಾಡ್ತಾನ ಅವೇ ಪೊಸರಿತ ನಡರಿ ಪಂಡ ಹೊಸ ಬಾರಡು ಬಜಿಲು ಮೆತ್ತದ ಮೂಲೆ ಬಜಿಲು ಮಲ್ತದೆ ಐತ ನೈವೇದ್ಯ ಮಲ್ತದೆ ದೇವರಿಗೆ ಸಮರ್ಪಣೆ 12 ಪಕ್ಕ ಎಂಕಲ್ನ ಆಚಾರ ಪಟ್ಟ ಬೇರೆ ಗುರಿಕಾರನಕಲು ಒಟ್ಟುಗು ಕುಂದು ಆ ಪ್ರಸಾದ ಸ್ವೀಕಾರ ಮಲ್ತಂಡ ಬೊಕ್ಕ ಪೊಸಾರಿತ ಒಣ ಸಮರ್ಪಣೆಗೆ ಹಾಕ್ಲಿಕ್ಕೆ ತೊಂದರೆ ಅಂದ ಅದಕ್ಕೋಸ್ಕರ ಪೊಸಾರಿತ ನಡರಿ ಅನ್ನೋದು ಪನ್ಪ ಕಟ್ಟುಳ್ಳಿಡ ನಡಪುಡು ಅವು ಮಾತ್ರ ಬಲಿ ಮತ್ತು 24 ಸುತ್ತು ಬಲಿ ಮತ್ತು ಇಜ್ಜಿ ಮೂಜಿ ಸುತ್ತು ಬಲಿಟ್ಟು ಮೂರ್ತಿ ಬಲಿಟ್ಟು ಆ ಪೊಸಾರಿತ ನಡರಿ ಮುಗಿದು ಹೋಗ್ಕೊಂಡು ವಾರ್ಷಿಕ ನಡಾವಳಿ ಬಂಡ ಐತ ವಿಶೇಷತೆ ಬೇತೆ ಅವು ನಿಮ್ಮ ಮಾತೆರೆಗೆಲ್ಲ ಗೊತ್ತಿತ್ತು ಪ್ರಕಾರ ಒಂಜಿ ರಾತ್ರಿ ಹಿಡಿದು ಒಂಜಿ ಪುಲ್ಯ ಕಾಣೆ ಮುಟ್ಟ ಜೊತೆ ಬೇತೆ ಇಲ್ಲ ಆಚಾರ ವಿಚಾರಗಳು ಸಂಪ್ರದಾಯಗಳು ಮತ್ತು ಮೂಲ ನಡಪುಂಡು ಅಂತ ಅದು ನಾನು ಯಾವಲ ಪನ್ಪಿನುಂಡು ಇದತ್ತ ಒಂಜಿ ರಾತ್ರಿ ಪುಲ್ಯ ಮುಟ್ಟ ನಡಪನ ಬಲಿನ ನಿಜವಾದ ತೂವಡೆ ಅದ್ಭುತವು ಕತೆ ಏರಕ್ಕೇನು ಬೇರ ಆಗ್ಲಿಗೆ ಬೊಕ್ಕಲಾತೊಂಜಿ ಮನಸ್ಸು ಸ್ಥಿರವಾದ ಉಂತೋಡು ನಾಂಡ ಈ ಭಗವತಿ ಕ್ಷೇತ್ರದ ಕತೆ ಅವಿನಕಲು ನಡಾವಳಿ ತಗೋದು ನಡಾವಳಿಡು ಮೂಲು ಉಪ್ಪುನ 14 ಕಲ್ಲು ಬಲಿಕ್ ಒಂಜೊಂಜಿ ಸುತ್ತು 4 ಸುತ್ತು ಬಲಿ ಹಾಪುಂಡು ಒಂಜೊಂಜಿ ಕಲ್ಲಿಗೆ ಸುರುಗ ಅಷ್ಟದಿಕ್ಪಾಲಕರ್ನ ಆ ಬಲಿ ಐಕ್ ಒಂಜಿ ಕಲ್ಲಿಗೆ 4 ಸುತ್ತು ಬಲಿ ಕೊಂಡು ಒಂಜಿ ರಾತ್ರಿ ಪುಲ್ಯ ಅವಳಂದ 14 ಸುತ್ತು ಬಲಿ ಆವಳು ಅವು ಸಾಧಾರಣ ನರಮನಿ ಮಲ್ಪೊಲಿಯಾ ಬನ್ನ ಪ್ರಶ್ನೆ ಎಲ್ಲ ಉಂಟು ಆತ ಅದ್ಭುತ ದೇವರೇ ಮಲ್ಪವನು ಪಂಡ ಏತಂಜಿ ಪ್ರಯಾಸದ ಸಂಗತಿ ಇನ್ನಿಕ್ಕಲ ಆಚಾರ ವಿಚಾರ ಪದ್ಧತಿಯನ್ನು ಮಾತ ಬಿಟ್ರೆ ಸಾಧ್ಯತೆಯಲ್ಲೂ ಇಜ್ಜಿ ಎಡ್ತದ ಬೊಕ್ಕ ಮೂರ್ತಿ ಬಲಿ ಹಾಕೊಂಡು ಕೂಡ ಎಡ್ದುಂಬ ಪಲ್ಲೆಂಕಿ ಬಲಿ ಹಾಕೊಂಡು ಮೂರ್ತಿ ದರ್ಶನ ಹಾಕೊಂಡು ಈ ಮೂರ್ತಿ ದರ್ಶನದ ಒಂದು ವಿಶೇಷತೆಯಲ್ಲೇ ಐತೆ ಮೂರ್ತಿನ ಪತ್ತೊಂದು ಅರೆಗೆ ಸ್ವತಃ ಧರಿಪುಂಡು ಐತೊಟ್ಟುಗ ಬಲಿಪುನ ಈ ಪೊಯ್ಯಡು ಆತ ಬಲ್ತದೊಂದು ಅವಡೊಂದು ಅಂಡ ಉಸಿರು ಬಿಗಿ ಹಿಡಿದು ನೋಡುವುದು ಅದ್ಭುತ ತುಂಡನೆ ಗೊತ್ತಾವ ಒಂಜಿ ಕಾರ್ಯ ಅಂಚಾದ ಮೂರ್ತಿ ದರ್ಶನ ಆಪಿನಿ ಅಲ್ತದ ಬೊಕ್ಕ ಕಂಚಿಲ್ದ ಸೇವೆ ಆಪಿನಿ ಉರುಳು ಸೇವೆ ಆಪಿನಿ ತುಲಾಭಾರ ಸೇವೆ ಆಪಿನಿ ವರ್ಷ ಈ ಸಂಖ್ಯೆ ಅಧಿಕ ಒಂದು ಒಂದು ನಡಾವಳಿ ಜಾಗ ಯಾವ್ಜಿ ಅವು ತೂವರೆ ಭಾರಿ ಪೊರ್ಲು ಆ ಮೂರ್ತಿ ತುಂಬೊಂದು ಪೋಪಿನಲ್ಲ ಆಯ್ತು ಒಟ್ಟು ಕಂಚಿಲ್ದ ಜೋಕುಲು ಪೋಪಿನಲ್ಲ ಜೋಕುಲು ತುಂಬೊಂದು ಪೋಪಿನಲ್ಲ ಬೊಕ್ಕ ಉರುಳು ಸೇವೆ ಆಪಿನಲ್ಲ ಅವು ತೂವರೆ ಭಾರಿ ಪೊರ್ಲು ಅದಕ್ಕೆ ನಡರಿತು ಓಡು ಒಂದು ಬಂತೀನಿ ಒಕ್ಕೊಂಜಿ ಅತಿ ಮುಖ್ಯವಾದ ಹೊಂಡ ಕೋರಿ ಬಲಿ ಅವೊಂಜಿ ವಿಶೇಷ ಕೆಲವರು ತೇನುವೇವೆ ಕೋರಿ ಬಲಿ ಬಂಡ ದಾದ ಪಂಡ ಅವಲ ಬಲ್ದು ಪುಂಜೆ ಐಕ ನಮ್ಮ ಪುರಾಣದ ಕಥೆಗೆ ಹೋದಾಗ ದಾರಿಕಾಸುರನ ವಧೆತ ವಿಷಯ ಬರ್ಕೊಂಡು ದಾರಿಕಾಸುರನ ಸಾರತ್ತ ಒಂಜೇನೆ ಅವತಾರೋಡು ಆ ಬೊಲ್ದ ಪೂಂಜೆ ಆದ ಪಾತಾಳ ಲೋಕಡು ದೆಂಗದ ಗೊಲ್ವೆಗೆ
ಈ ಭದ್ರಕಾಳಿಗೂ ಆತು ಗರ್ವ ಎಂಕ್ ಮೋಸ ಮಲ್ತೊಂದಲ್ಲೇ ಬಂದದು ಹೋದು ಪತ್ತದು ಕಂತದು ಅಯ್ಯನ ಗರಿಕಲೇನು ಒಡ್ತುದು ಕೊನೆ ಕೆತ್ತಿನ ಈ ಸಂಕೇತವಾದ ಮುಲುಂಜಿನ ಕೋರಿ ಬಲಿ ಹಾಕೊಂಡು ಇದು ನಾನು ಭಾಳ ಒಂಜಿ ಸೂಕ್ಷ್ಮವಾದ ಈ ವಿಚಾರವನ್ನು ಪಂಡಿತ ಬೊಕ್ಕ ಹಿನ್ನೆಲೆ ಪನ್ಪುಂಡ ಒಂಜಿ ಮಾಯದ ಪಡವುಡು ಬತ್ತೀರಿ ಕಡಲ್ಡು ಬತ್ತೀರಿ ದುರ್ಗೆನಕು ಅಂದು ಇದು ಬೊಕ್ಕ ಕುರು ಅಂಬ ಚೀರುಂಬ ಭಗವತಿ ಹೌದಾದೆ ಚೀರುಂಬ ಪಂಡ ಇತ ಉದಾಹರಣೆಗೆ ಚೀರು ಪಂಡ ಒಂಜಿ ಗೀರು ಒಂಜಿ ಗಾಯ ಆ ಪ್ರಕಾರ ಕುರುವಾದ ತೊಡೆಟು ಕುರುವಾದ ಪುಟ್ಟಿನಾರು ಕುರುಂಬ ಇದು ಶಬ್ದ ಪ್ರಯೋಗ ಪರಿವರ್ತನೆ ಆದಿನ ಸ್ವಾಭಾವಿಕ ಖಂಡಿತ ಅದೇ ಅಂಚ ಕ್ರಮೇಣ ಚೀರುಂಬ ಆಂಡ್ ಅವು ದಾದ ಬಂಡ ಯಾನ್ ಎಕ್ಕಡೆ ಬಂಡಿ ಪ್ರಕಾರ ಶೈವಾಂಶ ಸಂಭೂತೆ ಆಯ್ನ ಭದ್ರಕಾಳಿ ಈ ಭದ್ರಕಾಳಿನ ಅವತಾರ ದಾಯಗಾಯನಿ ಬಣ್ಣದ ದಾರಿಕಾಸನ ವಧೆ ತುಂಬ ಆ ಕಾಲದ ವಿಷಯಲು ಪೂರ ದುಷ್ಟ ಇರುತ್ತೇರು ಶಿಷ್ಟ ಇರುತ್ತೇರು ಪುರಾಣದ ಕಥೆ ಯುಗ ಯುಗೋಟ್ಲ ಇತ್ತೇರು ಅಂಚ ರಾಕ್ಷಸ ಬಲ ಹೆಚ್ಚಾದ ಪುನಗ ದಾರಿಕಾಸುರೆ ತಪಸ್ಸು ಮತ್ತು ಬ್ರಹ್ಮದೇವನ ಒಲಿಸಾದ ಕೆಲವು ವರಫುಲ್ ಇದ್ದೆ ಆ ವರತ ಬಲೊಟ್ಟು ಆಗ ಈ ಹಿರಣ್ಯ ಕಷ್ಟು ಗೆಲ್ದಿಜನ ಉಲ ಇಲ್ಲತ್ತ ಪಿದ ಇಲ್ಲತ್ತ ರಾತ್ರಿ ಇಲ್ಲತ್ತ ಪಗ ಇಲ್ಲತ್ತ ಆಯುಧೊಡತ್ತ ಅಕುಲೇ ಬಿರ್ಸೇರು ಅಂದು ನಾಡುವೆ ಆ ಪ್ರಕಾರ ವರ ಕೇಂದ್ರದಿಟ್ಟೆಗೆ ದಾರಿಕಾಸುರೆ ಅಂಡ ಹೊರಕೆಯಿಂದ ಫೋನಾಗ ದೇವರ ಲೆಪ್ಪರಿಗೆ ಬ್ರಹ್ಮದೇವಿಯರು ಒಂಜಿ ಚೂರು ಜಾಗ್ರತೆ ಮಾಡ್ತಾರೆ ಕುಡೊಂಜಿ ವಿಷಯ ಉಂಡು ಬಂತರಿಗೆ ದಾದ ಒಂಜಿ ಹಿಡಿದ ಸ್ತ್ರೀನಿಕ್ಕ ಶತ್ರುವಾದ ಬತ್ತಂಡ ದಾದ ಮಲ್ಪುವ ಅಂತ ಈತ ಮಾತ ವರತ ಬಲ್ಲೊಟ್ಟು ಹೆಂಗೊಂಜಿ ಸ್ತ್ರೀ ಒಂಜಿ ಲೆಕ್ಕನ ಬಂಡದೆ ಅಪಾಸ್ಯ ಮತ್ತೊಂದು ಕೋಪಿನಿಗೆ ಆಂಡ ಆಯ್ಗ ಮೃತ್ಯು ಆಯ್ನೇ ಸ್ತ್ರೀ ಇದ್ದಾರ ಇಂಚ ಹದ್ದು ಮೀರಿ ವರ್ತಿಸಿದ ಬಂತಿನ ಆ ಶಬ್ದ ತ್ರಿಮೂರ್ತಿಲೆಗೆ ದುಃಖ ಆಪುನಿಗೆ ದೇವಾದಿ ದೇವತೆಗಳಿಗೆ ಅಸಲಿಗೆ ದುಃಖ ಆಪುನಿಗೆ ದೇವಾದಿ ದೇವತೆಯಲ್ಲಿ ಮಾತಪ್ಪೋದು ತ್ರಿಮೂರ್ತಿ ನಡ ಪಂಚರಿಗೆ ಇಂಚೆ ಅಂಕಲಿಗೆ ಮಸ್ತ್ ಉಪದ್ರ ಒಂದೊಂದು ಅವಾಗ ಅಗಲು ಒಟ್ಟು ಸೇರ್ತು ಒಂಜಿ ಆ ಷಟ್ಟ ಕನ್ನಿಕೆಯರನ್ನೇ ಸೃಷ್ಟಿ ಮಾಡ್ಕೊಂಡು ಷಟ್ಟ ಆಜಿ ಆ ನೈಟ್ ಬ್ರಹ್ಮಾರ್ಧ ಬ್ರಾಹ್ಮಿ ವಿಷ್ಣುರ್ಧ ವೈಷ್ಣವಿ ಬಕ್ಕ ಈಶ್ವರ ಮಹೇಶ್ವರಿ ಯಮರ್ಧ ವಾರಾಹಿ ಕುಮಾರರ್ಧ ಕೌಮಾರಿ ಇಂದ್ರರ್ಧ ಇಂದ್ರ ಈ ಷಟ್ಟ ಕನ್ನಿಕೆಯರು ಬೋಪೇರು ಲಡೈಗೆ ದಾರಿಕಾಸುರ ಸೋತುದು ಬರ್ಪೇರು ಅವಾಗ ಈಶ್ವರ ದೇವರಿಗೆ ಎತ್ತೆ ಹಾಕೊಂಡಿಗೆ ದಾದ ಮಲ್ಪುನಕ್ಕೆ ಪರಿಹಾರ ಬಂಡದು ಪುನಗ ಅದನ್ನ ಹಣೆಗಣ್ಣಡು ಒಂಜಿ ಬೆಂದು ನೀರು ತೊಡೆಕ್ಕೆ ಬರೆದು ಈ ತೊಡೆಟ್ಟು ಕುರುವಾದ ಆ ಕುರು ವಾ ನಕ್ಷತ್ರ ಭರಣಿ ನಕ್ಷತ್ರದ ಆನೆ ಇದು ಈ ಭರಣಿ ನಕ್ಷತ್ರ ಬಂದಾಗ ಈಗ ಸಂಕೇತ ಎಂಚಿನಂದ ಕೊಡೋಜಿ ವಿಷಯ ಒಂದು ಭರಣಿ ನಕ್ಷತ್ರದ ಆನೆ ಒಪ್ಪುಡೋನಿಗೆ ತ್ರಿಮೂರ್ತಿನ ಮಕ್ಕಳು ಬೊಡದಿನ ಹಾಕಲು ತೂದು ಅಂಬಾಕುರು ಒಂದು ಬಂದಿದೆ ಹಬ್ಬ ದೇವರೇ ಒಂದು ಉದ್ಗಾರ ಉದ್ಗಾರ ಈ ಅಂಬಾಕುರು ಅವು ಕುರುಂಬ ನಾನು ಅವು ಭರಣಿ ನಕ್ಷತ್ರ ಪುಟ್ಟಿನೇ ಭದ್ರಕಾಳಿ ದಾರುಕ ವದಂ ಭದ್ರಕಾಳಿ ಚರಿತಂ ಇನ್ನು ಕಾಳಿ ನಾಟಕಂ ಇನ್ನು ಮಾತ ಮಳಿಯಲ್ಲಿ ಎಳುಪುನ ಕೆಲವು ಸಾಹಿತ್ಯ ಕೃತಿಗಳು ಅಂಥದ್ದು ಈ ಭದ್ರಕಾಳಿ ಪುಟ್ಟಿ ಬುಕ್ಕಕ್ಕೆ ಏನು ಮೇರೆಗೆ ಈಶ್ವರ ದೇವರಡ ದಾಯ ಏನನ್ನು ಪುಟ್ಟಾಯಿನಿ ಎನ್ನ ಕಾರ್ಯಭಾರದಾದ ಪಂಡ ಐಕೆ ನಿನ್ನಡ್ದು ಅವಡತಿನ ಕೆಲಸ ಮಸ್ತುಂಡು ದಾರಿಕಾಸನ ವಧೆ ಅವರು ಅಂಚಂಡ ಕೋಪ್ಯಾನ ಈ ವರ್ತೆ ಪೊಡಿಸಿ ಲವ್ಲು ಪರ್ವತ ತರೆಲ್ಲ ಕಾರ್ಲ ದೀದ ಜೈಜಿನೇವರು ಇಲ್ಲೇ ಮಾಮಲ್ಲದೆ ಜುವದಯ ಅಂತಾರೆ ಏರು ಐಕ ಆದಿವೇದ ಆಳ ಐಗುಳಿಗೆ ఆయనలే ತಂದುಕೋಲ ఆయన పుగేళ్ళు ಕೊಂದು ಗೋಪಿನಾಲ್ ಓನಗಿ ಶೆಟ್ಟ ಕನ್ನಿಕೆಯರನ್ನು ಒಟ್ಟು ತಂದುಕೋಪಿ ಹೋದು ಕೋಟೆದ ಉಲ್ಲೈ ಪ್ರವೇಶ ಮಲ್ಪೇರು ಒಟ್ಟು ಐಟ್ ಕೆಲವು ಉಪಕಥೆಲ್ಲ ಬರ್ಕೊಂಡು ವಾರು ಉಪ್ಪಡು ಆರು ಪೋಯರು ಭದ್ರಕಾಳಿ ಬಂಡದ ಶ್ರೀರೂಪವನ್ನು ಧರಿಸೊಂದು ಪೋಯರು ಆಯಳೆತ್ತಿನ ದೇವರು ಕೊಡ್ತಿನ ಕೆಲವು ಪ್ರಬಲವಾಯಿನ ಒಂದೇನು ವಸ್ತುಲೇನು ಮತ್ತು ಸ್ವೀಕಾರ ಮಲ್ತೇರು ಬಂಟಿನ ವಿಷಯ ಎಲ್ಲ ಬರ್ಕೊಂಡು ಅಂತ ಯುದ್ಧ ಅದು ಆಯ್ ಬೇತೆ ಬೇತೆ ಅಬತಾರ ఆయన అబతారోడు సారత్వంజిన అవతాడు అదే బొల్దు పూంజೆ బొల్దు కోరియా ಅಂಚ ಕೆರ್ಪಿನ್ ಕೆರಿ ಬಕ್ಕ ಇನ್ನೆರಗು ಬಾಜೆಲು ಜಾಸ್ತಿ ಆ ಹಾಹಾಕಾರ ಎಂಕ ಆಹುತಿ ಬೋಡು ಕೊಂಡದು ಅಂಚ ಮಾತೆಲ್ಲ ಒಟ್ಟು ಮಲ್ತದ ಆಹುತಿ ಕೊಂಡಲ್ಲ ಬಡವು ಬಾಜೆಲು ಕಡಿಮೆ ಆಪುಚಿ ಕಡೆಕ್ ಕಿರುಬೆರಳನ್ನು ಕತ್ತರಿಸಿ ರಕ್ತದ ಔತಣವನ್ನು ಕೊಟ್ಟರು ನೆಟ್ಲ ಬರ್ಕೊಂಡು
ಈಶ್ವರ ದೇವರು ಹಾಂ ಆತು ಕೊಂಡಲ ಸಂತೃಪ್ತಿ ಇಜ್ಜಿ ದಪಂಡ ಜುಮಾದಿನ ಕತೆ ಇಟ್ಟು ಬರ್ಕೊಂಡು ಗುಳಿಗನ ಇಟ್ಟು ಬರ್ಕೊಂಡು ಮುಲ್ಲ ಬರ್ಕೊಂಡು ಅಪ್ಪಗ ದಾದ ಮಾಡ್ಕೊಂಡು ಇವಾಗ ಈಶ್ವರ ದೇವರು ನೆಲಟು ಜತ್ಯರಿಗೆ ಪವಡಿಸಿದನು ಎನ್ನ ಉರದ ಮೇಲೆ ಎನ್ನ ಎದೆತ ನಿತ್ತು ಈ ನರ್ತನ ಮಲ್ಪುಲ ನಿಕ್ಲತ್ತು ಒಂಜಿ ದುಂಬುದ ಕ್ಯಾಲೆಂಡರ್ ದಂಡದ ಚಿತ್ರಪ್ಪು ಅದ ನರ್ತನ ಮಲ್ತದ್ದು ಸಂತೃಪ್ತಿ ಹಾಕೊಂಡು ಸಮಾಧಾನ ಹಾಕೊಂಡು ಹಬ್ಬ ದೇವರೇ ಬಂದது ನನ್ನದೇ ಕೆಲಸದಾದ ಬಂಡದಕ್ಕೆ ಏನಿರಿ ಮೊಲೆನ ಕೈಲಾಸೋಡದಿಂದ ಬರ್ಕತ್ತಿಜ್ಜಿ ದಯಬಣ್ಣ ಅಂಚಿನ ಹಬ್ಬತ್ತಾರ ಅಲ್ಲ ಕೇಂಡಿಯನ್ನು ಕೊರೋಡ ಕಾಣ್ತೇವೆ ಈ ಭೂಮಿಗೆ ಪೋಲ ಮಾನವ ಆದು ಈ ಭೂಮಿ ಇಂಚಿನ ಪ್ರಜಾಕ್ಷೇಮವನ್ನು ಉಂಟು ಮಲ್ಪುಲ್ಲ ಧರ್ಮನ ಪರಿಪಾಲನೆ ಅಂದೆ ಯಾಕಂದ್ರೆ ಈ ಆಜಿ ಜನವಲ್ಲೇ ಇರುತ್ತ ಆಗ್ಲೇನು ಒಟ್ಟು ಪೋಲ 101 ಹೆಸರುಗಳಲ್ಲಿ 101 ಹೆಸರು ಅಲ್ಲಲ್ಲಿ ನೆಲೆಯಾಗು ಧರ್ಮ ಸಂಸ್ಥಾಪನೆ ಮಾಡು ಅಂತೀನಿ ಅಂಚ ಇಂಕ ಭೂಮಿಗೆ ಪೋಡಂದು ಯಾನೆಂಚ ಒಪ್ಪಿನಿ ಪುಲೆ ಆಪಗದ ಪ್ರಾಕೃತಿಕ ಲಕ್ಷಣಗಳು ಎಂಚ ಗೊತ್ತಿದ್ದೆ ನಮ್ಮ ಸಾಧಾರಣ ಮುಕ್ಕಾಲು ಪಾಲು ಜಲಮಯವಾಗಿರುವಂತಹ ಭೂಮಿ ಒಂದು ಅದಕ್ಕೆ ಯಾಕಂದ್ರೆ ಎಂಕ್ಲಿಗೆ ಪಡವುಡ್ಬೋದು ನಾವಿಡ್ಬೋದು ನಾವೇ ಜತ್ತ ನಾವೇ ಮಲ್ಪೋಡು ನಾವೇ ಮಲ್ಪುನೇ ಇಟ್ಟು ಅಂಚಿಂಚಿದಾಯ್ತು ಫಲಮೂಲು ಮಹಾವೃಕ್ಷ ಉಂಡತ್ತ ಕೈಲಾಸೋಡು ಈ ಮಹಾವೃಕ್ಷದ ಕಡ್ತದಾಯ್ತು ನಾವೇ ಮಲ್ತ ಕೊರಲ ಮಲ್ನ ಭದ್ರಕಾಳಿನ ಬೇಡಿಕೆ ಅವು ಕಡ್ಪರೆ ಹಾಪುಚ್ಚಿ ಅವು ಶ್ರೀಗಂಧದ ಮರ ಐಟ್ ಭೂಮಿಡ ಸೈತಿನ ಏತೋ ಆತ್ಮೂಲ ಐಟ್ ನೇತಾಡೋದು ಅಂಚಾದ ಅವು ಕೊರ್ರೆ ಹಾಕುದು ಅವೇ ಕೊರಡು ಕಡ್ತಂಡ ಪೋಡತ್ತ ಅಯ್ಯೋ ಕೊಡಿಲ ಕಡೆಲ್ಲ ಮುಡ್ದು ನಡು ಕಡ್ತದ ಕೊರಲ ಪಂಡದ ಅಂಚನೆ ಮಲ್ತದ ಕೊಡಿ ಕಡೆಗೆ ದೆತ್ತದ ನಡುತ ಭಾಗವನ್ನು ದೆತ್ತದ ನೆಕ್ ನಾವಿಗೋಸ್ಕರ ಅದನ್ನ ಈಕೆ ಜೀವ ಕೊಡ್ತೀನಿ ಕೂಡ ಈಕೆ ಜೀವ ಕೊಟ್ಟು ಸರಿ ಮರಲ್ಲ ಸೈಪುಜಿ ಸೈಪುಜಿ ಪಕ್ಕ ಭೂಮಿಗೆ ಮಕ್ಕಳು ಬರೋಡಂದಾಂಡ ನಾವೇ ಆವಡತ್ ಹೇಳಾತೀನಿ 300 ವರ್ಷದವರೆಗೆ ಜೈದೆಗೆ ಬಲಗಾಚಾರಿ ಅಂದ ಆಯ್ತು ಜೈದ್ರಿ ಬಂಡ ಐದ ಖಾಲಿ ಎಲ್ಲೂ ಉಂಡುಗೆ ಜೀವ ಪೊತ್ತಿದ್ದು ఆయన వస్తువులు మాత ఉందాదు పోతుండు మన్ను పత్తది పోతుండు ఉలిబాజీ పుర బగండ ఆయగ జీవదానం అని పేరు బలగాచార్య జీవదానం అల్తది ఆయన లక్కದು ಕುಲ್ಲಾದು ఆయన ಆ ವಸ್ತುಲೇನು ಮಾತ ఆయగ ಬೋಡು ತಿಲ್ಲೆಕ್ಕ ಮಲ್ಪಾದು ಕೊರ್ದು ಆಯ್ದು ನಾವೇ ಆವಡದಂಡ ನಾವೇ ಮಲ್ಪೊಡಂದಂಡ ದ್ರವ್ಯ ಬಡ್ಚ ಅಂದ ಐಕದಾದ ಮಲ್ಪೊಂಡು ಅವಾಗ ಪಾಂಡ್ಯರಾಜನ ಕೈತಲ್ಲಿ ಹೋಗ್ತೇನೆ ಕೇರಳೋಡು ತುಲೆ ಇತಿಹಾಸಗೂ ಬರ್ತ ಇತಿಹಾಸಗೂ ಬರ್ತ ಪಾಂಡ್ಯರು ಚೇರರು ಪಲ್ಲವರು ಚೋಳರು ನಮಗೆಲ್ಲ ಗೊತ್ತಿತ್ತಿನ ಕೇರಳದ ಪಾಂಡ್ಯರ ರಾಜನ ಕೈತಲ್ಲಿ ಹೋದು ಎಂಕಲೆ ಕಾಸ್ಬೋದು ನಾವೇ ಮಲ್ಪರೆ ಸಾಲಕೇನೋಡು ನಡೆದಲ್ಲ ದಿವಡೆ ಅಡವು ದೀಪಿನಿ ಅವಾಗಂಡ ಆರು ತನ್ನ ಕಾಲದ ಕಡಗನು ಅಡವು ದೀಪಿನಿ ಅಡವದಿದು ದೆನ್ ಕೊಡ್ಪಾದಕೊನೊಲ್ಲೆ ಬೊಕ್ಕ ಕೊರ್ದು ಒಂಜಿ ಸಾರ ವರಹ ಹೋಗ ಅಡವದಿದು ನಾವೇ ಹಾಕೊಂಡು ನಾನು ಬುಡ್ಪಾದ ಕನ್ನಡತ್ತ ಅಪ್ಪಾಗ ಪಾಂಡ್ಯರಾಜನ ಕೈದಲ್ಲಿ ಹೋಗ್ತೇರು ಓಲು ಅಂತ ಒಂಜಿ ದೃಶ್ಯನು ತೋದು ಭಗವತಿ ಕೋಪಾರ ಎನ್ನ ಕಾಲ್ಗಡಗನು ಈ ಪಾಂಡ್ಯರಾಜನ ಒರಿಯ ಮಗೆ ಆ ಬಾಲ್ಯ ಈಗ ಗೊತ್ತಿಜ್ಜಿ ಅವು ಕಾರುಗ ತಿಕ್ಕ ಒಂದು ಒಬ್ಬೊಂದು ಕೂಡಲೇ ನೀಲಕಂಠ ಅಂದ್ರೆ ఆయన ಪುದರ್ ఆయన ಸೀದಾ ನಾವಿದ ಕುವೆ ಮರ ಉಂಡತ್ತು ಆ ಕುವೆ ಮರಕ್ಕೆ ನೇರವಾಗಿ ಏರಿಸಾದು ಬಿಡ್ತೇವೆ ಮತ್ತೆ ರಾಜಗೆ ಪಶ್ಚಾತ್ತಾಪ ಹಾಕೊಂಡು ಎಂಚಿನ ಮಲ್ತಾರೆ ಎನ್ನ ಒಂಜೇ ಮಗನ ಈ ರೀತಿ ಮಲ್ತಾರಂತ ಎಂಟು ಬೇತೆ ಪುತ್ರ ಸಂತಾನನೇ ಇಜ್ಜಿ ಅಂದ್ಕೊಂಡಾಗ ಹಾಗೆ ಸಮಾಧಾನ ಮಲ್ತದೆ ಗೊತ್ತಿಜ್ಜಂದೆ ಬಾಲೆ ಇಂಚ ಮಲ್ತಂಡತ್ತ ಐಕೋಸ್ಕರ ನಿಕ್ ಐನು ಜೋಕುಲ್ನ ಭಾಗ್ಯ ಕೊರ್ಪೆ ಐನು ಜೋಕುಲ್ನ ಬೆನ ಎನ್ನ ನೆಟ್ಟು ನಾವೆದ ಕೊಡಿಟ್ಟು ರಡ್ಡು ಮೋನೆ ದ್ವಿಮುಖನನ್ನಾಗಿ ಮಾಡಿ ಕೊಡ್ತೇರು ಇದೇ ಕೊಂಚ ಕಾರಣ ಉಂಟು ಏರ್ಲು ಪಂಚೇರು ಹಾಗೆ ಪುಡಿ ಮರತ ನೆಟ್ಟು ಕೊರ್ನೆ ಸಂಕೇತವಾದೆ ಕುವೆ ಮರತ ಏರ್ಸಾಯಿನ ಸಂಕೇತವಾದ ಇನಿ ಈ ಜಾನಪದ ಕ್ಷೇತ್ರೋಡು ದೇವಾಲಯೋಡು ಮಾತ ತುಳುನಾಡ ಕೇರಳೋಡು ಮಾತ ಕೊಡಿ ಏರನ್ನು ಬಂತು ನೀಲಕಂಠನ ಏರ್ಸವನು ಅಂದದು ಅಂಚ ಮಕ್ಕಳನ್ನ ಪಾಂಡ್ಯರಾಜ ಹಿಡ್ದು ಹಾಗೆ ವರ ಕೊಡ್ತು
ಅವನೇನು ಬಿಟ್ಪ ಒಂದು ಮಗಳು ಬರ್ತಾರೆ ಆ ಕಡಲಡು ಬಂದಾಗ ಬೇಟೆ ಕೆಲವು ಘಟನೆಗಳು ದಾದ ಬಂಡೆ ಈ ಶಂಖಪಾಲನನ್ನು ಮರ್ದಿಸಿ ಶಂಖಪಾಲ ಕೊಂಡ ಅವನನ್ನು ಮರ್ದಿಸಿ ಶಂಖವನ್ನು ಕಸಿದುಕೊಂಡಳು. ಆಡತ್ತಿನ ಶಂಖನು ಬೇಚಿಕೊಟ್ಟನು. ಕುಡಲ ಒಂಜುಂಡು ಅವನ ಪಲ್ಗಳಂ ಕಿತ್ತು ಹಲ್ಲುಗಳನ್ನು ಕೂಲಿನ ಮತ ಕಿತ್ತಂದ್ರೆ ತನ್ನ ಶಿಲುಂಬದಲ್ಲಿ ಸೇರಿಸಿಕೊಂಡಳು. ಕಾಲ್ಗಡಗ ಶಿಲುಂಬದಲ್ಲಿ ಸೇರಿಸಿಕೊಂಡು ಝೇಂಕಾರವನ್ನು ಮಾಡಿದಳು. ಅವಲೇ ಭಾರಿ ಖುಷಿ ನರ್ತನ ಅಂಚೆನೆ ಅದು ಕಡಲು ಮಗಳು ಬರ್ತಾರೆ ಬಂದಾಗ ಶಂಖ ಊದುವೇರು. ಶಂಖ ಊದಿನಾಗ ಈ ಧ್ವನಿ ಇದಕ್ಕೆ ಅಂದ್ರೆ ಕಡಲಡ್ದ ಒಂಜಿ ಸ್ತ್ರೀ ರೂಪ ಬರ್ಬೋದು. ಅಂದು ಅವು ಸಾಮಾನ್ಯ ಸ್ತ್ರೀ ಅತ್ತು ಹಾಲು ಜಲದುರ್ಗಿ ಐಕೊಂಜಿ ಕುಡಪಿರ ಬೋನಾಗ ಒಂಜಿ ಪೌರಾಣಿಕ ಹಿನ್ನೆಲೆ ಉಂಟು. ಸಮುದ್ರ ಮತನಾಡಿಗೆ ಸಮುದ್ರ ಮತನ ಕಾಲಡು ಒಂದು ವಿಷ್ಣು ಮೋಹಿನಿ ರೂಪವನ್ನು ಪಡೆದು ಮಾತೆರೆಗಳ ದೇವತೆಗಳಿಗೆ ಅಮೃತ ಪಟ್ಟಿಯರು ಎನ್ನ ಕೆಲಸ ಆಡು ನನ್ನದಾದ ಮಲ್ಪೋಡು ಒಂದು ಕೇನು ಮೋಹಿನಿ ಬಗಂಡ ಈ ದುರ್ಗೆಯಾದ ಈ ಕಡಲಡು ನೆಲೆಯಾದ ಒಪ್ಪುಲ ಕಾಲ ಬಂದಾಗ ನಿನ್ನ ಅವಶ್ಯಕತೆ ಉಂಡು ಅಂತೇಳಿ ಸಕಾಲ ಇತ್ತೆ ಆರು ಕಡಲಡು ಬರ್ತದ್ದು ಬೇಡ ಏನು ಬೇರು ಇತ್ತೆ ಅವಳು ನಿಜವಲ್ಲ ಭಗವತಿ ಏನದು ಯಾನ ನಿನ್ನೊಟ್ಟಿಗೂ ಬರೋಲ್ಲ ಖಂಡಿತವಾದ ಲಬಲ ಸ್ವಾಗತ ಅಲ್ಲ ಒಂಜಿ ಷರತ್ತುಂಡು ಎಂಕ ಪ್ರಥಮ ಸೇವೆ ಆವಡು ಪ್ರಥಮ ಪೂಜೆ ಆವಡು ನಮ್ಮ ದೇವರನ್ನ ಅಂಶೋಡು ಪುಟ್ಟದಿನ ಹಾಕೊಂಡು ಅಂಚಾದ ನಮಕು ಎಂಕ ಆದ್ಯತೆ ಬರ್ಪ ನಾಡ ನಿನ್ನೊಟ್ಟಿಗೆ ಬರ್ಪೆ ಕಂಡೀಷನ್ ಪಾಡ್ದೆ ಉದಾರವಾದ ಈ ಬಲ ಎನ್ನೊಟ್ಟಿಗೂ ಎನ್ನ ನಿಗದಿಯಾದ ಬಲ ಪಂಡ ಅಂಚ ನಾವೆಡು ಬರ್ತಾರೆ ಐಟ ಇದೇಟ ಕೆಲವು ಉಪಕಥೆಗಳು ಬರ್ಕೊಂಡು ಪಂಜುರ್ಲಿನ ಕಥೆ ಬರ ಅಂದೆ ದೂರಕ್ಕೇನು ಬತ್ತಿನ ದೂರನ ಕೋಪಿನ ದೂರ ಹೆಚ್ಚನ ಅದಕ್ಕೆ ಅನ್ನಗ ಪಂಜುರ್ಲಿ ಅಂತೆಗೆ ಎಲ್ಲ ಜಲವರಾಹ ಎಲ್ಲ ಬಂತೆಗೆ ಬತ್ತಿನಿ ನಮ್ಮ ಕಂಬಿ ಪೋರೆ ಜಾಸ್ತಿ ಅಂತೆಗೆ ಅವಾಗ ಗುಳಿಗಡಕೆನಿಗೆ ಭಾರಿ ವಿಶ್ವಾಸಿಗೆ ನಂಬಿಗಸ್ತ ಬಂಟೆ ವಿಶ್ವಾಡಿಕೆನಿಗೆ ಆಯಕ್ಕೂ ಮರಗ ಮಿತಾಳ ತೂಪ್ತೆಗೆ ಬತ್ತಿನಿ ಜಾಸ್ತಿ ಕರೆ ಒಂದೊಂದುಂಡು ಬಂತೆಗೆ ಅದಕ್ಕೋಸ್ಕರ ಕೋಪಡು ಸುಳ್ಳು ಪಂಡ ಬಣ್ಣದ ಪಂಜುರ್ಲಿನದೆತ್ತದ ಭೂಮಿಗೆ ದಕ್ಕುವರಿಗೆ ಈ ಕುಟುಂಬದ ದೈವವಾದ ವರಿಲ್ಲ ಭೂಮಿಗೆ ದೈವವಾದ ವರಿಲ್ಲ ಭೂಮಿದ ಅಧಿಕಾರದಾಯ ಉಂಡು ಕಡ್ಪೂರ್ನಿಗೆ ಇಂಚಮ ಉಂಡು ಅಂಡ ಈ ಮಧ್ಯೋಡು ಯಾನು ಪುಳಂಜಿ ವಿಷಯನ ಸಂಯೋಜನೆ ಮಲ್ತುಜಿಂದ ಅಂಡ ಅವು ಮಹಾ ತಪ್ಪಾಪ ಅಪ್ಪುಂಡು ಬೇಗ ಬಂಡೆ ಯಾನು ಬಂಡೆ ಕೊಂಚ ಇತಿಹಾಸ ಉಂಡು ಪುರಾಣ ಭದ್ರಕಾಳಿ ಚರಿತ್ರೆ ಪಂಡಿನ ವಿಷಯ ಇತಿಹಾಸಗೂ ಬಂದಾಗ ನಮ್ಮ ಭಗವತಿಯಾದ ಸೀದಾ ಭೂಮಿಗೆ ಬರ್ತದೆ ಇಂಚ ನಾವಿಡ ಬತ್ತಿರಂದ ಹತ್ತು ಮಾನವ ರೂಪವನ್ನು ಧರಿಸಿನ ಒಂಜಿ ಸಂದರ್ಭ ಉಂಟು. ಅವು ತಮಿಳುನಾಡದ ಮಥುರಾ ಪಟ್ಟಣಡು ಅಲ್ಲಿ ಕನ್ನಗಿ ಬನ್ಪಿನ ನಾಮಧೇಯೋಡು ಪುಟ್ಟಿನ ದೈವಾಂಶ ಸಂಭೂತೆ ಕೋವಲ ಬನ್ಪಿನ ನರಮನಿ ಬಂಜಿಡು ಪುಟ್ಟು ಕೋವಲ ಆ ನರಮನಿ ಬಂಜಿಡೆ ಪುಟ್ಟು ಸಾಧ್ಯತೆ ಎಲ್ಲ ಉಂಟು. ಸುಮಾರು ಅಂಚಿತ್ತಿನ ಏತೋ ಸ್ವಾಮಿನ ಅಕ್ಲ ಈ ಜನ್ಮ ಬರಡುಂದ ಅಂಡ ಅಕ್ಲ ಆನಮನಿಡು ಪುಟ್ಟಿನೆಲ್ಲ ಉಂಟು. ಬೊಚ್ಚಿ ರಾಮ ಕೃಷ್ಣನ ಕೊಲ್ಲ ಅಪ್ಪೆ ಬಂಜಿಡೆ ಪುಟ್ಟು ಅಂಜನತೆ ಕೋವಲ ಬನ್ಪಿನೇ ಒಂದು ಯಕ್ಷ ಆ ಯಕ್ಷೆ ಮಾನವ ರೂಪವನ್ನು ಧರಿಸಿದ ಒಂದು ವರ್ತಕರ ತಿಡುಪನೆ ಆಯ್ಲ ವ್ಯಾಪಾರದಾಯನೆ ಅಂಚ ಈ ಕನ್ನಗಿ ಕೋವಲನ ಮದುವೆ ಆತಿನ ಮದುವೆ ಆದ ದಾಂಪತ್ಯ ಜೀವನ ನಡಪೊಂದು ಪೋನಗ ಬೇಗದಾತನ ಬಂಡ ಕೋವಲಗ ಕುಡೊಡ್ತಿ ಮಳ್ಳ ಮಾಧವಿ ಪನ್ಪಿನ ಒಡ್ತಿ ನರ್ತಕಿ ಅಲ್ನ ಮಗಲ್ಲ ನರ್ತಕಿ ಅಂದೆ ಅಲ್ನೊಟ್ಟಿಗೆ ಸ್ನೇಹ ಆದ ತನ್ನ ಸಂಪತ್ತನ್ನು ಪೂರ ಕೊನೋದು ಮಾಧವಿ ಕೊಡ್ತಿ ಹೆಚ್ಚು ಮೋರೆಯಿಂದ ಬಂದ ಮಾತ ಕಳೆ ಒಂದು ಬಾರಿ ದುಃಖೋಡು ಇಲ್ಲಡೆ ವರ್ಪೆಗೆ ಇಲ್ಲಡೆವನ್ನ ಮೋನು ಮಾನೆ ತುಪ್ಪೋಲು ಪಾಪ ಎನ್ನ ಕಂಡನೆ ಸ್ಥಿತಿದಾದ ಇಂಚ ಎನ್ನಡ ದಾಲ ಇಂಚಿ ಎಂದು ಅಯ್ಯೋ ಐಕ್ ವ್ಯಥೆ ಮಲ್ಪೊಡ್ಸಿ ಕಂಡನ ಮನಸ್ಸನ್ನು ಅರ್ಥ ಮಲ್ತೊಂದು ನಡಬುನಲ್ಲಿ ಸತಿ ಎಂದು ಬಂತೇರು ಅತಿ ಕಾರ್ಯೇಶು ಮಂತ್ರಿ ಸಲಹೇಶು ಅಂದೆ
ಅಂಚ ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ಕರಣೇಶು ಮಂತ್ರಿ ಅದು ರೂಪೇಚ ಲಕ್ಷ್ಮಿ ಪಡ್ಪೇರು ಅಂಚ ಅಲು ಇಂಗಿತಜ್ಞ ಪತ್ನಿ ಅದು ಇತ್ತೋಲು ಅದು ಬಂದ್ಬೋದು ಎನ್ನ ಕಾಲ್ಗಡಗ ಉಂಡತ್ತೆ ಇನ್ನೇನು ಮಾರ್ದು ಇವ್ರು ಕೂಡ ವ್ಯಾಪಾರ ಶುರು ಮಾಡ್ಕೊಳ್ಳೇನು ಅದೇನು ಪತ್ತೊಂದು ಮಾರ್ಯಪ್ಪ ಅನ್ನೋದು ಅಕ್ಕ ಸಾಲಿ ಆ ಕಾಲ್ಗಡಗನು ತೂಪಿ ತೂದು ತಿರ್ಗಾದು ತೂಪಿ ಎನ್ನುವೆ ಓ ರಾಣಿನ ಕಾಲ್ಗಡಗ ಒಂದು ರಾಣಿನ ಕಾಲ್ಗಡಗ ಕಳವಾದ ಬೋತುಂಡು ಅಂಚಾದ ಇತ್ತೆ ರಾಜರ್ನ ಕೈ ತಲ್ಕೊಳೋದು ಒಂದೇನು ಕೊರಿಯಂದಂಡು ಇಂಕ ಬಹುಮಾನ ಕೊರ್ಪೇರು ಅಂಚೆ ಎನ್ನುವೆ ದುಷ್ಟನ ಮನಸ್ಸು ಯಾವಾಗಲೂ ಹೀಗೆ ಇರ್ತದೆ ಒಳ್ಳೇದಲ್ಲ ಅಂತ ಪತ್ತೊಂದು ಅಕ್ಕ ಸಾಲಿ ರಾಜ ಹಾಕೊಳೋದು ఆయన ಮುಲ್ಕುಲ್ಲಾದ ಅಡೆಪೋಪೆ ಇದು ನಿಮ್ಮ ರಾಣಿಯ ಕಾಲ್ಗಡಗ ಕದ್ದ ಕಳ್ಳ ನನ್ನ ಮನೆಯಲ್ಲಿದ್ದಾನೆ ಇದು ರಾಜರಿಗೆ ದಾದ ಉಂಡ ಆಯ್ ಪಣ್ಯ ಸತ್ಯನ್ನಾಡು ದುಂಪಿರ ತೂಪುಜೇರು ದೂತೇರಿಂದ ಕಡ್ಪುರೇರು ಆಯನ್ಲೆ ತುಂದು ಒಪ್ಪೇರು ತರೆಚೇದನ್ನು ತರೆ ಕಡ್ಪೇರು ತರೆ ಕಡ್ತು ಉಂಟು ಈ ವಿಷಯ ಮೂಲೆಗೆ ತೆರಿ ಉಂಟು ಕನ್ನಗಿಗೆ ಹಾಲು ಮಸ್ತ್ ದುಕ್ಕೋಡು ಬಲ್ತೊಂದು ಬರ್ಪೋಲ್ವ ರಾಜಡಕ್ಕೆ ಏನೋಲು ರಾಜ ಅನ್ಯಾಯವಾದಿಯನ್ನ ಪತಿನಿ ಕೆರ್ಪಯತ ದಾಯ ಕೆರ್ಪಯ ಅತ್ತು ಕಾಲ್ಗಡಗ ಕಂಡರೆ ಎಂಚ ಪಂಡ್ಪೈ ಅವು ಕಂಡ್ರೆ ಬಂಡ ಕಾಲ್ಗಡಗ ರಾಣಿನನ್ನೇನು ಖಂಡಿತನ ಅಂದೆ ಓಲುಂಡು ಕನ್ಪ ಒಂದು ಆ ಕಾಲ್ಗಡಗ ಕಂತಿನೇನು ಮೂಲು ನೆಲಕ್ಕೆ ಹಾಕೋಲು ಐಟ್ ಲಾಗಿ ಉಂಡು ನಿನ್ನ ಮಡದಿನ ಕಾಲ್ಗಡಗದವಲ್ಲ ಇಡ ಇಂಚಿನೆತ್ತಂಡು ಮುತ್ತುಲಿತ್ತನು ನೇತೃಪ್ಪು ನೆಂಗಿನ ರತ್ನೋಲು ಇನ್ನು ನಿನ್ನ ಬಡದಿನ ಕಾಲ್ಗಡಗನ ರಾಜಗ ಪಶ್ಚಾತ್ತಾಪುಂಡು ಆಯ್ತು ಅಂದ ಒಂದು ಖಂಡಿತ ಹತ್ತು ಕೋಪ ಉಂಡತೆ ಶಮನಾಪಜನ್ನ ದುಃಖಿತಳು ಕೋಪಿಷ್ಟಳು ಆಗಿ ಅವಳು ಬಂಡದು ಅಲ್ಲಿ ಮಥುರಾ ಪಟ್ಟಣವನ್ನು ಲಯ ಪಟ್ಟಣ ಮತ್ತು ರಾಜ ವಧೆ ಅಪ್ಪನು ರಾಜ ಸೈತ್ಯ ಇಡೀ ಪಟ್ಟಣ ಸುಡ್ದು ಮುಪ್ಪೋಲು ಅಂತ ಭಕ್ತ ಈ ಸಂದರ್ಭಗಳನ್ನ ಕೋಪ ಶಮನವನ್ನೇ ನೀಡುವತ್ತರ ಮೀನಾಕ್ಷಿ ದೇವಿ ಗ್ರಾಮ ದೇವತೆ ಮೀನಾಕ್ಷಿ ದೇವಿ ಸಮಾಧಾನ ಮತ್ತು ಪನ್ಪೋಲು ಕನ್ನಗಿ ದುಃಖ ಮಲ್ಪಟ್ಟು ನಿನ್ನ ಕಂಡನನ್ನು 14ನೇ ದಿನೊಟ್ಟು ಯಾನು ವೈಹೈ ನದಿ ತೀರೋಡು ತೋಜಾದು ಕೊರ್ತೇವಂತ ಒಂದು ತುಲ್ಲೆ ವೈಹೈ ತಮಿಳುನಾಡದ ಒಂಜಿ ತುದೆ ಅಂದ್ರೆ ತೊಂಡು ಆತ್ನೇಟ ಸಮಾಧಾನ ಪೋಲು ಒಂಜಿ ದಿನ ಆನು ಕೋವಲನು ಈ ದೇವಿ ಅಲ್ಲಿಗೆ ತೋಜಾದ ಇಂಚ ಕುಸಿಟ್ಟು ಪೋದ ಅರಂಬುದು ಪತ್ತೋಡು ಬನ್ನಗ ಮಾಯ ಆತೆ ಆಯ ಒಬ್ಬ ಯಕ್ಷ ಶಾಪ ನಿಮಿತ್ತವಾದ ದಿನ ಯಕ್ಷೆ ಆಯ ಮಾಯ ಆತೆ ಅದು ಅಲ್ತರದ ಒಕ್ಕ ಹಾಲು ಬೇಜಾರಡು ಬರ್ತದ ಕೇರಳದ ಕೊಡಂಗಲ್ಲೂರು ನೆಲೆ ಇದಕ್ಕೆ ನಮ್ಮ ಕೇರಳಗೂ ಬರ್ತ ತಮಿಳ್ನಾಡು ಕೊಡಂಗಲ್ಲೂರು ನೆಲೆಯ ಇಲ್ಲ ಈ ಒಂಜಿ ಶಕ್ತಿ ಬೈದನ ಬಂತಿನ ಒಂಜಿ ಲಕ್ಷಣ ಅಲ್ಪ ತೋಜಿದ್ದು ಬರ್ಕೊಂಡು ಆ ಜ್ಯೋತಿಷ್ ಶಾಸ್ತ್ರದ ಪ್ರಕಾರ ಸ್ವಲ್ಪ ಒಂಜಿ ಶಕ್ತಿ ನೆಲೆ ಆತನ ಬಂದು ಅದಕ್ಕೆ ಅವಳು ಅಲ್ಲ ಆರಾಧನಾ ಒಂದು ಶುರುವಾಂಡು ವೈಭವಡು ಅಮ್ಮ ಪಂಡದ ಲೆಕ್ಕೇರು ಅಲ್ತರದ ಬೊಕ್ಕ ಅವೇ ಅಡೆಗೆ ಪೋತಿನ ವರ್ಷಕ್ಕೇರು ಅಲ್ಪ ಸೆರೆಗೊಡ್ಡದು ನಟ್ಟುವರಿಗೆ ಅಯ್ಯೋ ಈ ತಾಯಿ ಎಂಕಲ್ನೊಟ್ಟು ಬತ್ತಂಡ ಎತ್ತಿ ಎಡ್ಡೆತ್ತಂಡು ಬಂಡು ಸೆರೆಗೊಡ್ಡಿ ಬೇಡಿದರು ಅವು ಅಕ್ಕಲ್ನೊಟ್ಟು ಸ್ತ್ರೀ ರೂಪವನ್ನು ಧರಿಸೊಂದು ಬರ್ತೀನಿ ಸ್ತ್ರೀ ರೂಪವನ್ನು ಬತ್ತಂಡು ಮತ್ತದು ತಲಂಗರಡೆ ನೆಲೆಯಾಡು ಕಾಸರಗೋಡು ಅವು ಆ ಜಾಗ ಇತ್ತೆಲ್ಲ ಉಂಡು ಬೆಲ್ಲತ ಮರ ಅಲ್ಪ ಶಂಕಲ ಒಂಜಿ ದೀಪಲ 2 ವರಿ ದಿನ ಸೊತ್ತುಲು ಬರೋಣ ಅಂದದ್ದು ತಳಂಗರಡು ಸುಮಾರು ವಿಷಯ ಉಂಟು ತುಳುತನ ಶಾಸನ ಬಾರಿ ಎಡ್ಡೆ ವಿಶೇಷತೆ ಉಂಟು ಬೊಕ್ಕೊಂಜಿ ಅಲ್ತ ಪವರ್ ಏತ ಬಂಡ ಸುತ್ತಲ ಅವಲೋಪನು ಮುಸ್ಲಿಂ ಕುಟುಂಬ ಒಂಜಿ ಇದು ಮಾತ್ರ ಅಲ್ಪ ಒರಿದಿನ ಈತ ಶಕ್ತಿ ಆತಿಥ್ಯ ನಡೆದ ಹತ್ರ ಅವು ಒರಿದನು ಅಲ್ತರದ ಬೊಕ್ಕ ಅಂಚಿಡ್ದು ನಾವೆಡೆ ಇಂಚಿ ಬತ್ತಿರುವಂಪಿನ ವಿಚಾರ ಬರ್ತೀನಿ ಇರುವಲ್ಲೆಕ್ಕ ಪುರಾಣಲ ಉಂಡು ಚರಿತ್ರೆಲ ಉಂಡು ಐಗೋಡ್ತಿನ ಹಂಚಿದನ್ನು ದಾಖಲೆಲ್ಲ ಉಂಡು ದಾಖಲೆ ಇದು ದಾಖಲೆ ಪಂಡಿಕೊಳ್ಳೆ ಅಂತ ಕೊಡೋದು ವಿಷಯ ನೆನಪ ಇದೆ ಭಗವತಿನ ಕಾಲ ತಗೊಂಡದ ಕೆಲವರಿಗೆ ಏನು ಮರ ಮರ ಉಂಡು ಮರ ಉಂಡು ಅಂಜನ ಮರಕ್ಕೆ 8 ವರ್ಷ ಒಂಜಿ ವಿಷಯ ಇದಾದ ಬಂಡ ಒಂದು ಆಲದ ಮರಕ್ಕೆ ಸಾವಿರಾರು ವರ್ಷಗಳ ಆಯುಷ್ಯ
ಸಾವಿರಾರು ವರ್ಷ ಆಯುಷ್ಯ ಎಂಚ ಬಂಡ ಐತ ಬೇರುಂಡತೆ ಮಿತ್ತಡು ಬತ್ತಿನ ಬೇರು ನೆಲಕ್ಕೆ ಪೋಪಿನ ನೆಲಕ್ಕೆ ಪೋಪಿನ ಕೂಡ ಗಟ್ಟಿ ಆಪಿನ ಕೂಡ ತೆಗೊಳ್ಳು ಅಂಚ ಸಾವಿರಾರು ವರ್ಷದ ಆಯುಷ್ಯ ಉಂಡು ಹಿಂದಕ್ಕೆ ಎಂಕುಲು ಪಂಪಿನ ಈ ಕ್ಷೇತ್ರ ವರ್ಮ ಅನ್ನೋದು ವರ್ಷದ ಇತಿಹಾಸ ಉಂಡು ಮರಕ ಇದ್ದೇತೋ ಹೆಚ್ಚಾದಪ್ಪು ಒಂಜನೇ ಶತಮಾನದ 5ನೇ ಶತಮಾನ ಕಾಲ ಮುಟ್ಟ ಎತ್ತಿನ ತಮಿಳು ಸಾಹಿತ್ಯ ಕೃತಿ ಸಂಗಮ್ ಸಾಹಿತ್ಯ ಈ ಸಂಗಮ್ ಸಾಹಿತ್ಯದ ಅವಧಿಡೇ ಬರ್ತೀನಿ ದೊಡ್ಡ ಪ್ರಸಿದ್ಧವಾಯಿನ ಪ್ರಾಚೀನ ತಮಿಳು ಸಾಹಿತ್ಯ ಶಿಲಪದಿಕಾರನ್ ಮತ್ತು ಮಣಿಮೇಖಲೈ ಈ ಶಿಲಪದಿಕಾರನ್ ಬಂಡ ಕನ್ನಗಿನ ಕತೆ ಮಣಿಮೇಖಲೈ ಬಂಡ ಮಾಧವಿನ ಮಗಲ್ ಅಲ್ನ ಕತೆ ಒಂದು ರಡ್ಡು ಪ್ರಸಿದ್ಧವಾಯಿನ ತಮಿಳು ಸಾಹಿತ್ಯ ಕೃತಿ ನಮ್ಮ ಕನ್ನಡದ ಹಳೆಗನ್ನಡ ಸಾಹಿತ್ಯವನ್ನು ಪಂಪನ ಬರ್ಪುಜೆ ಪಂಪರನ್ನ ಪೊನ್ನ ಜನ್ನ ಎಲ್ಲ ಬರ್ಪಣತೆ ಅಂಚೆನೆ ಆ ಕಾಲದಿಂದ 2000 ವರ್ಷಕ್ಕಿಂತ ಪ್ರಾಚೀನವಾದದ್ದು ಭಗವತಿಯ ವಿಷಯ ಅಮೃತೇರ್ ಬಂಡಿ ಪ್ರಕಾರ ಭಗವಾನ್ ಪಂಪಿನ ಶ್ರೀವಾಚಕ ಪದ ಭಗವತಿ ಪಕ್ಕ ವೈಷ್ಣವ ಸಂಪ್ರದಾಯಗುಲ ಲೆಕ್ಕಲ ಒಂಚೂರು ವ್ಯತ್ಯಾಸ ಮುಲ್ತೊಡ್ದು ಬರ್ತದೆ ಮುಲ್ತ ಕತೆಗೆ ಬರ್ಪೇನು ಕೂಡ ದೇ ಮರತ ಮುದೇಳ್ದು ಈ ಶಕ್ತಿಲು ಬತ್ತೆ ಉಂತಿಯ ಬಂಡು ದಯಂಡ ಪ್ರಾಕೃತಿಕವಾದ ಬಹಳ ಸುಂದರವಾದಂತಹ ಸ್ಥಳ ಇದೆ ಮಾಡ್ತೀನಿ ಅಲ್ತರದ ಬಗ್ಗೆ ಆಚಾರ ವಿಚಾರಗಳೇ ಸಂಪ್ರದಾಯಬದ್ಧವಾದ ಜನ ಇದ್ದರು ಇಲ್ಲಿ ಬಂದ್ಪಿನ್ನ ದಯಬಣ್ಣ ಮುಲ್ತೊಡ್ದು ಒಂಜಿ 2 ಕಿಲೋಮೀಟರ್ ಸೌತ್ ಪೋಂಡ ಅಗ್ಗಿದಗಳಿ ಜಾಗ ಅಗ್ಗಿದಗಳಿ ಒಂಜಿ ಮಲಯಾಳಿ ತೋಟ ಉಂಡು ಇನ್ನಿಕ್ಕಲೋ ಮಲಯಾಳಿ ತೋಟ ಉಂಡು ಈ ಮಲಯಾಳಿ ತೋಟಡು ಕೇರಳದ ಬತ್ತಿನ ತಗೆ ತಂಗಡಿ ಇರುವೆರು ಇತ್ತಿನ ಕಾಲ ಅಕ್ಕಲು ಸಂತಾನ ಭಾಗ್ಯಗೋಸ್ಕರ ನಾಗನ ನಂಬಿನ ಜಾಗ ಇನ್ನಿಕ್ಕಲ ಉಂಡು ಅಂದ ಅಂಚಾದ ಸಂತಾನ ಮಧ್ಯೆ ಆದ ಒಂಜಿ 4 ತಲೆಮಾರದ ವಿಷಯ ಮುಲ್ಪ ನಾವು ತಿಕ್ಕೊಂಡು ಅಕ್ಕಳು ಮರ್ದು ಕೊಡ್ತಾರೆ ಪಂಡಿತರಾದಿತ್ಯರು ಅಂದ ಆ ಮಲಯಾಳಿ ಒಂದು ಸಂತತಿ ಅಲ್ಪ ಇತ್ತಿ ಇನ್ನಿಕಲ ಮಲಯಾಳಿ ತೋಟ ಅಂದ ಅವಲಿತ್ತಿನೇ ಆಯೇ ಕೊಂದ ಕಣ್ಣೆ ಆದಪ್ಪು ಕೋಡಿ ಕಾರಣವಾದಪ್ಪು ಆಯೆ ಮುರ್ತೆಗೆ ಇಂಚಿ ಬೈದಿನಿ ಆಯೆ ಈ ಊರಿಗೂ ಬತ್ತಿಂದ ಗಡಿ ದಾಂಟದ್ದು ಕೇರಳ ಹೊಡೆದು ಪಂಡ ಮುಲ್ಪ ಈ ಇನ್ನುಂಡತೆ ತಾರೆ ತಾರದ ಮುರ್ತೆ ಮುಲ್ಪ ಗೊತ್ತಿತ್ತು ಜಿಗೆ ತಾರಿ ಮಾತ್ರ 3 ಒಂದೆತ್ತೀನಿ ಅಂಚೆ ಆಯ್ನ ಏರ ಆಯ್ನ ಇಂಚಿಗೆ ತರ್ಪುಡಾದೀನಿ ಬಂಡದು ಬತ್ತೀನಿ ಮುರ್ತೆ ಮಲ್ತೊಂದು ಈ ಜಾಗ ಮುಟ್ಟಲ್ಲ ಬರುವಂತೆ ಮಕ್ಕಳು ಸಾಧಾರಣ ಪಡ್ಡಾಯಿ ದಂಗನಾಗ ಸೂರ್ಯದೇವಿಯರು ಬಯ್ಯದ ಪುಟ್ಟ ಅದಕ್ಕೂ ಬರ್ತದೆ ಎಂಕ್ಲೆಗೆ ಹಸರು ಬೋಡು ಬಂಡೆ ಕೇಂದ್ರ ಹಸರು ಬೋಡ್ನಾಗ ನಮ್ಮ ಕೊಂಚ ಸಂಸ್ಕೃತಿ ಉಂಡು ತುಳುನಾಡು ನೀರು ಪೇರು ಕೊರ್ಪಿನ ಅಂತ ಐಕ್ ಮಕ್ಕಳಿಗೆ ಬೊಂಡನೆ ಕೊರ್ಕ ಬಂಡದು ತಾರೆ ಮಿತ್ತಾರ್ದು ಬೊಂಡಗೆ ಎತ್ತದೆ ಕೆತ್ತದು ಕೊರಿ ಕೆತ್ತದು ಕೊರ್ನೆಟ್ಟಿ ಐನಿ ತೊಂದರೆ ಅವನು ಹೊಟ್ಟೆ ಮಲ್ತು ಕೊರಿಯತ್ತೆ ಹೊಟ್ಟೆ ಮಲ್ತು ಕೊರ್ನಾಗ ತೊಂದರೆಲ್ಲ ಅದು ಒಂಜಿ ರೀತಿಲಿ ವರಲ್ಲ ನಿಜನ ಭಗತ್ಯ ಮೂಲಿತದೆ ಇರ್ತದೆ ಅವು ಬೋಡ ಅವು ಇಂಚಿನ ಓಲೋಲ ಆವೋಡ ಬಂದು ನೆಕ್ಕ ಒಂಜಿ ಬುದ್ಧ ಕಂಡದು ಆರು ಒಯ್ತಿಗೆ ಅದನ್ನು ಪರಿಯರ್ ಕಂಡೀಷನ್ ದಾದ ಷರತ್ತು ದಾದ ಎತ್ತಂಡು ಎಂಕು ಸುರು ಕೊರೋಡು ಎಂಕ್ ಬಾಜೆಲಾಂಡಲ್ಲ ಎಂಕು ಸುರು ಕೊರೋಡು ಎತ್ತಂಡು ಈ ಒಯ್ತು ಪರಿಯತ್ತ ಅಂಚಾದ ಕೆಳವರ್ಗದವನಿಂದ ಎಳನೀರು ಕುಡಿದ ನೀನಿಲ್ಲಿ ನೆಲೆಯಾಗು ಬೊಡ್ಸಿ ಯಾನ್ ಏನಾನು ಬಡ್ದು ಗೋಪೆ ಪಂಪೇರಿಗೆ ಏರು ಮೆಗದಿ ಈ ಮೆಗದಿ ವೈಷ್ಣವ ಶಕ್ತಿ ಅತ್ತೆ ದುರ್ಗಾ ಪರಮೇಶ್ವರಿ ಅಂಚೆ ಮುಲ್ತು ಪೋದು ಬಪ್ಪನಾಡು ನೆಲೆಯಾಯರು ಪಂಪಿನ ಕತೆ ಅಂತ ಕತೆ ಉಂಟು ಅಂತೂ ತನ್ನ ಪರಿವಾರದೊಟ್ಟಿಗೂ ಒಟ್ಟು ಪರಿವಾರ ಬಂಡ ಇನಿಕ್ಲ ಸಂಕೇತ ಮಾತ್ರವಾದ ಮೂಲು ದುರ್ಗಿನ ಆರಾಧನೆ ತನ್ನ ಬಲಬದಿಯಲ್ಲಿ ಇತ್ತ ಒಂಜಿ ಪೀಠ ನಿಖಲೆ ತೋಜನ ಮಂಟಪ ಮಾತ್ರ ಮತ್ತೆ ಪಿರಡು ದಾರುಪೀಠ ಉಂಟು ಈ ದಾರುಪೀಠ ಮರತ ಪೀಠ ಒಂಜಿ ಪೀಠೋಡು 4 ಶಕ್ತಿ ಆಯುಧ ಭಗವತಿನ ಬಲಮೇಟು ದುರ್ಗೆ ಐತ ಬಲಮೇಟು ಕಂಡಾಕರಣ ಭಗವತಿನ ದತ್ತಮೇಟು ದಂಡರಾಜ ಈ ಗುಡಿ ದಂಡರಾಜನ ಗುಡಿ ಈ ದಂಡರಾಜ ಬಂಡ ಕೈಲಾಸ ಹೊಡೆದ ಬೈದಿನ ಪರಿವಾರವು 66 ಕೋಟಿ ರಾಕ್ಷಸರಿಗೆ ಒಡೆಯನಾಗಿರುವ ದಂಡರಾಜ ರಾಕ್ಷಸರನ್ನ 33 ಕೋಟಿ ದೇವತೆಗಳಿಗೆ ಒಡೆಯನಾಗಿರುವ ಕಂಡಾಕರ್ಣ ಅಪಗಂಡವು ದಾದ ಕಂಡಾಕರ್ಣ ಬಂಡ ದಾದ ದಂಡರಾಜ ಸೈನ್ಯದ ಮುಖ್ಯಸ್ಥ ಈ ದೇವತೆಗಳಿಗೆ ಮಾತ್ರ ಒಂಜಿ ಬಲಗೈ ಉಪ್ಪುಂಡತೆ ಜುಮಾದಿಗೆ ಒಂಜಿ ಬಂಟೇಜ ಅಂಚೆನೆ ಆಮೇಲೆ
ಖಂಡಾಕರಣೆ ದಾಯಪುಟ್ಟಿ ಕೈಲಾಸೋಡು ಬಂಡ ಈ ದಾರಿಕಾಸುನ ವಧೆ ಆಡ್ಯ ವಧೆ అయిన ಸಂದರ್ಭಡು ಅಪ್ಪೆ ದಾರುಮತಿ ಭಾರಿ ವ್ಯಥೆ ಆದು ಬ್ರಹ್ಮದೇವನ ಕೂಡ ತಪಸ್ ಮಲ್ಪೋಲ್ಗೆ ಎನ್ನ ಮಗನ ಸ್ಥಿತಿ ಹಿಂಚಾಂಡು ಅಂಚಾದ ಭದ್ರಕಾಳಿ ಕೆರ್ನಿ ಆಲತ್ತ ಅದಕ್ಕೋಸ್ಕರ ಏನು ಕೊಂಚ ವರ ಕೊರೋಡು ಏನು ಕೈಟ್ತೀನಿ ನೆಂಚಿನ ದಕ್ಕಂಡಲ್ಲ ಅಲ್ಲಿಗೆ ವಸೂರಿ ರೋಗ ಬರೋಡು ಭದ್ರಕಾಳಿಗೆ ವಸೂರಿ ಒಕ್ಕೆ ತಾಪ್ ಉರಿಟ್ಟು ತಡೆ ತೊಂದ್ರೆ ಮೋಲು ತಪಸ್ ಮದ್ದು ಬತ್ತದ ಭದ್ರಕಾಳಿನ ಎದುರು ಬನ್ನಾಗ ದೆತ್ತ ಪೊಯ್ಯದೆತ್ತದ ದಕ್ಕೋಳು ಮೇನಿಲೀಕೆ ಬೊಕ್ಕೆಲ್ಲ ಅಪಗಂಡ ಈಶ್ವರಾಗ ಅರೆಗೆ ವ್ಯಥೆ ಹಾಕೊಂಡು ಆರು ಮಂಡೇನ ಕೈಲಾಸ ಪರ್ವತವು ತಾಂಟವೆ ಅಪಗ ಕರ್ಣ ಕೆಬಿಟ ಪಟ್ಟಿನಾರು ಘಂಟಾಕರ್ಣ ತಿನ್ನಾರು ಘಂಟಾಕರ್ಣ ಅನ್ನ ಒಂಜಿ ವಿಶೇಷ ಪಂಡ ಅಮೃತದ ನಾಲಗೆ ಯಾರು ನಕ್ಕಿಯರಂದಾಂಡ ಅವು ಎಂಚಿನೈತನೆಲ್ಲ ಗುಣ ಅವಳು ಅಂಚ ಈ ಭದ್ರಕಾಳಿ ಮೇಗಿ ಪಲ್ಲಿ ಹಾಕೊಂಡತ್ತೆ ಇಡೀ ಸರಿ ಶರೀರನು ನಕ್ಕೊಂಡು ನಾಲಗೆಡು ಮೋನೆದ ಭಾಗ ಬಿಡ್ತು ನಿಕುಲು ಮೂರ್ತಿಡು ಭಗವತಿನ ಮೂರ್ತಿಡು ಆ ಕೆನ್ನೆಡು ಚುಕ್ಕೆಲೆ ಅಂತ ಹೋಲಿ ದೊಡ್ಸುಂಡು ದೊಡ್ಸು ಪಂಡ ಮೋನೆದ ಭಾಗನು ಬುಡ್ದಿನ ಹಿಡ್ದಾತ ಘಂಟಾಕರಣ ಅಂಚ ಅದು ಘಂಟಾಕರಣನ ಸೃಷ್ಟಿ ಆದೀನಿ ಅಂಚ ಬೊಕ್ಕ ಒಂದು ಅಸುರ ಶಕ್ತಿ ಭಗವತಿ ಅಸುರ ಶಕ್ತಿ ಬಂಡ ಆಸುರಿ ಕ್ರಿಯೆಲ್ಲ ದೇವಕ್ರಿಯೆಲ್ಲ ರೆಡ್ ನಮೂನೆ ಉಂಡು ಈ ಎಳೆ ಭಗವತಿ ಬಂಡ ದುರ್ಗಾ ಶಕ್ತಿ ಐಕ್ ಅವು ವೈಷ್ಣವ ಸಂಪ್ರದಾಯದ ಕೋರಿ ಮತ್ತೆ ಇಜ್ಜಿ ರಟ್ಟವರ ಇಜ್ಜಿ ಅವು ಮುಂದಕ್ಕೆ ಮಾತ್ರ ಒಂದು ಐಕ್ ಪಟ್ಟೆಲ್ಲದಲ್ಲಿ ಕೆಂಪು ಪಟ್ಟೆ ಭಗವತಿಗೆ ದಂಡರಾಜಗೆ ಕೆಂಪು ಪಟ್ಟೆ ಕಾರಣವರಿಗೆ ಕೆಂಪು ಪಟ್ಟೆ ಆರು ಪೂಜೆ ಮಾಡ್ಕೊಂಡು ಬೊಕ್ಕ ಇದಕ್ಕೆ ಮಂಜಾಲ್ ಪಟ್ಟೆ ಮಂಜಾಲ್ ಈ ಮಂಜಾಲ್ ಬನ್ಪಿನ ಶಾಂತಿದ ಸಂಕೇತ ಸೌಮ್ಯತೆ ಸಂಕೇತ ಅಸುರ ಕೆಂಪು ಬನ್ಪಿನ ಉಗ್ರತೆಯ ಸಂಕೇತ ಭಗವತಿ ಉಗ್ರ ಸ್ವರೂಪಿ ಆದಿತ್ತಂಡಲ ಮೂಲ ಪದ್ಮಾಸನಸ್ಥೆ ಆದ ಕುಳಿತೀನಿ ಶಾಂತ ಸ್ವರೂಪ ಶಾಂತ ಮೂಲ ಅಭಯಹಸ್ತಿ ಸದಾ ಎಂಚಿನ ಆನಂದಾಳದ ಕ್ಷಮೆ ಕೊರ್ಪಿನ ಗುಣ ಎತ್ತಿನ ದೇವಿ ಭಗವತಿ ಮುಂತುಡ್ದು ಒಕ್ಕ ಮೆಗದಿ ದೇಯಂಗುಲು ನಮ್ಮ ಕುಡಂಜಿ ಶಬ್ದ ಮೆಗದಿ ದೇಯಂಗುಲು ಮುಂತುಡ್ದು ಬಪ್ಪನಾಡಕ್ಕೆ ಹೋಯ್ರೆ ಬಪ್ಪನಾಡಕ್ಕೆ ಹೋನಾಗ ಈ ಸಂಬಂಧ ಉಂಡತ್ತೆ ಅನ್ಯೋನ್ಯ ಸಂಬಂಧ ಮೆಗದಿ ಪಲ್ಲಿನ ಒಂಜಿ ಸಂಬಂಧ ವಾರೀತಿಡು ಉಪ್ಪೋಡು ಬಂಡದು ಆಯ್ತು ಒಂಜಿ ದೃಷ್ಟಾಂತ ಉಂಟು ತೈಗೆ ಬಂಡ ಈ ಎನ್ನಡ್ದು ಬಿಡು ದೂರ ಪೋಂಡದ ಆಂಡಲ ನಮ್ಮ ಒಂಜಿ ಸ್ನೇಹವಂತಿನ ಕ್ಷಣಕಾಲ ಎತ್ತಿನಿಂದ ಆಂಡಲ ಶಾಶ್ವತ ಶಾಶ್ವತ ಮೇಲ್ ಕಾಲೋಗು ಈ ಪೋದವಳ ನೆಲೆಯಾಯಿನ ಜಾಗೋಡು ದೇವಾಲಯ ನಿರ್ಮಾಣ ಆದ ಉತ್ಸವಾದಿಗಳು ನಡಪುನ ಕಾಲ ಒಂಜಿ ಉಂಡು ಆ ಸಂದರ್ಭಡು ಈಗ ನನ್ನ ಬತ್ತು ಭೇಟಿ ಅವಳು ಧ್ವಜಾರೋಹಣ ಆಪಿನಿಂದ ಅಂಡ ಆ ಸಂದರ್ಭಗಳು ನಿನ್ನ ಆದೇಶದ ಪ್ರಕಾರ ಮುಲು ಕೊಡಿಯೇರಡು ಪಂಡದ ಅದ್ರ ಒಡಂಬಡಿಕೆ ಆದುಕೊಂಡು ಕಡೆಗೆ ರಥೋತ್ಸವದ ಸಂದರ್ಭಡ್ಲ ಈ ಎನ್ನೋಡು ಬರಡು ಬಕ್ಕ ಅಲ್ಪ ಬೇತೆ ಕಾರ್ಯಕ್ರಮಗಳು ಮತ್ತು ಭಾಗವಹಿಸೋಡು ಬಂಟಿನ ಅಕ್ಕಲ್ನ ಒಡಂಬಡಿಕೆ ಆ ಪ್ರಕಾರವಾದ ಆನಿ ಕಾಲೋಡ್ದಿಂಚಿ ಎನಿ ಮುಟ್ಟಲ್ಲ ಈ ಒಂದು ಸಂಪ್ರದಾಯ ನಡ್ತೊಂದೆ ಬರೋದುಂಟು ಮತ್ತು ಅದು ಪಪ್ಪನಾಡದ ಕೊಡಿ ಏರ್ನಾನೆ ಮೂಲ ಭಂಡಾರದ ಇಲ್ಲಾಡು ಕೊನೆ ಮುಹೂರ್ತ ಮುಲ್ತ ಉತ್ಸವ ಪಪ್ಪನಾಡು ಜಾತ್ರೆದ ಮನದಾನಿ ಮುಲ್ಲಡಾರೆ ಅಂದ ಜಾತ್ರೆದ ಮನದಾನಿ ಅಂತರದ ಭಂಡಾರ ಬರ್ಪಿನ ಮೂಲ ಜಾತ್ರೆ ಆಪಿನ ಪೋಪಿನ ದುಂಬು ಓಡೋಡು ಕಡತು ಅಂತಂದು ಈತೆ ಸಂಕ ಅಂತಂದು ಅಂಚೆ ಅದು ಸೌಲಭ್ಯಲು ಉಂಟು ಇನ್ನೀಕ್ ಈ ಕ್ಷೇತ್ರ ಈ ಒಂಜಿ ವೈಶಿಷ್ಟ್ಯಪೂರ್ಣವಾದಂಥ ಒಂದು ಸಂಪ್ರದಾಯ ಎತ್ತಿನ ಕ್ಷೇತ್ರ ಮತ್ತೆ ದಯಬಂಡ ಭರಣಿ ಮಹೋತ್ಸವಲ್ಲ ಹಾಕೊಂಡು ನಡವಳಿಲ್ಲ ಹಾಕೊಂಡು ಒಂಜಿದಿಂತ ನಡರಿ ಆಂಡ ಮನದಾನಿ ಕೊಡಿಯೇರಡು ಕೊಡಿಯೇರು ನಡೆದ ಬಕ್ಕ ಆಜಿ ದಿನದ ಜಾತ್ರೆ ಈ ಜಾತ್ರೆಯ ಸಂದರ್ಭ ಅತಿ ಪ್ರಮುಖವಾದ ಕೆಲವು ವಿಷಯಗಳುಂಡು ಭರಣಿ ಮಹೋತ್ಸವ ಬಂಡ ಎಂಚಿನ ಅಂದ್ಕೊಂಡಿರು ಅವಗಂಡ ಅದು ಐಟ್ ಪುಷ್ಪಕಳ ಚತುರ್ಕಳ ಸರ್ಪಕಳ ಮೂಡುನಡೆ ಪಡುನಡೆ ಕಲಶ ಒಂದು ವಿಶಿಷ್ಟವಾದ ವಿಷಯ ಈ ಎರಡನೇ ದಿನ ಪರ್ವತೋಡು ನಮ್ಮ ಬಾಗಿಲದ ಎದುರುಡಪ್ಪನ ಪರ್ವತದ ಮೇಲೆ ಪುಷ್ಪದ ಒಂದು ಮಲ್ತದೆ ನಕ್ಷತ್ರ ಮಲ್ತದೆ ಕಳ ಮಲ್ತದೆ ಐಟದ ಸೇವೆ ಪೂಕಳ ನಮ್ಮ ಕೇರಳ ಪೂಕಳ ಅಂದು ಅನ್ಪೇರು ಪೂಕಳ ಅನ್ಪೇರು ಅಲ್ಲೇ ದಿನಕ್ಕೆ ಚತುರ್ಕಳ ಅನ್ಪೇರು ಲಾಸ್ಟ್ ಡೇ ತಾನೆ ಸರ್ಪಕಳ
ಈ ಸರ್ಪಕಳತ ಅರ್ಥದಾದ ಬಂಡ ಶಂಕಪಾಲನ ಸೋಲಿಸಾದು ಮರ್ದನ ಮಲ್ತದ ఆయన ಒಂದಾದ ಶಂಕ ವೈತಿಗೆ ಉಂಡತ್ತ ಆಯೆ ನೆಲಗೆ ತಲೆಬಾಗಿ ಅದಕ್ಕೋಸ್ಕರ ಮಕ್ಕಳು ಆಚಾರ ಪಟ್ಟವರ ನಕಲು 4 ಜನಲ ಆ ಪರ್ವತದಲ್ಲಿ ತಗೊಂಡು ನರ್ತನ ಮಲ್ಪನ ಸಂತೋಷದ ಸಂಕೇತ ನರ್ತನ ಮಲ್ತದ ಕಾರಡು ಆ ಪೊಡಿ ಉಂಡತಿ ರಂಗೋಲೆ ಪೊಡಿ ಸರ್ಪದ ಚಿಹ್ನೆ ಎತ್ತಿನ ಪೊಡಿನ ಕಾರಡು ಒಟ್ಟು ಮಲ್ಪನ ಅವು ಮಹಾಪ್ರಸಾದ ಒಂಜಿ ಅರ್ಥಡು ತೀಯರೆಗ ನಾಗಾರಾಧನೆ ಇಜ್ಜಿ ಅವೇ ಪ್ರಸಾದ ಅಂದ ಮಲ್ಪೇರು ಇದು ಪಂಡ ಒಂದು ಪೂರ ದಾದಾತನ ಪಂಡ ಮನುಷ್ಯನ ಭಯ ಉಪ್ಪುಂಡತ್ತೆ ಭಯ ಪಕ್ಕ ಉಪದ್ರ ಉಪ್ಪುಂಡು ಅದಕ್ಕೋಸ್ಕರ ನಾಗನ ಒಂಜಿ ಇಂದೇನು ಮಾತೆಲ್ಲ ಚೆನ್ನಾಗಿ ಮಲ್ತೊಂದು ಬೈದೇರ ಈ 2025 ಇಸ್ವಿಡು ಬಾರಿ ವಿಶಿಷ್ಟವಾದ ಕೆಲವು ಕೆಲಸಗಳು ಪಾಯಿಂಟ್ ಬಂಡ ಇಲ್ಲಿ ಕಾರ್ನೇಶ್ವರ್ ಇದಕ್ಕೆ ಕೊಂಚ ದೇವಸ್ಥಾನದ ಲಕ್ಷಣ ಬರ್ತದೆ ಮಕ್ಕಳನ್ನ ಸ್ವಲ್ಪತ್ತೈನೆತ್ತ ಒಂಜಿ ಬೇಡಿಕೆ ಎತ್ತಂಡೆ ಊರದಕ್ಕಲ್ನ ಒಂದು ತ್ರಿಕಾಲ ಪೂಜೆ ಆಪಿನ ಕ್ಷೇತ್ರ ಅವಳು ಬಂಡೆ ಅಂಚ ಅದು ಮೂಲು ಮಾತ್ರ ಈಜ 11 ಭಗವತಿ ಕ್ಷೇತ್ರ ಉಳ್ಳ ತ್ರಿಕಾಲ ಪೂಜೆ ಹೆಚ್ಚಿ ಆಪಿನ ಭಂಡಾರದೆಲ್ಲಾಡು ಪೂಜೆ ಮಾತ್ರ ಅಲ್ಲ ಮೂಲ ನಿತ್ಯ ಪೂಜಾ ಕ್ಷೇತ್ರ ಆತಂದ್ರೆ ಉತ್ಸವಾದಿಗಳು ನಡ್ಕೊಂಡು ಇನ್ನಿಗೆ ಭಕ್ತರನ ಸಂಖ್ಯೆ ಮಸ್ತುಂಡು ಪರ ಊರುಡುಲ್ಲೇರು ವಿದೇಶಡುಲ್ಲೇರು ಮಾತೆಲ್ಲ ಬರ್ಪೇರು ಈ ಎಲ್ಲರ ದಿಂಚಿ ಶುರುವಾಪಿನ ನಡಾವಳಿ ಒಂದು ಬ್ರಹ್ಮಕಲಶೋತ್ಸವ ಅದು ನಾನು ಭಾರಿ ಪೂರ್ಣ ಭಾರಿ ಮಲ್ಲ ಮನಸ್ಸು ಮಾತದ ಮಾತೆಲ್ಲ ಭಕ್ತರು ಬರೋಡು ಅಮ್ಮನ ಅನುಗ್ರಹವನ್ನು ಪಡೆಯೋಡು ಕೊಂಡದನ್ನು ಕೋರಿಕೆ ಉಂಟು ಇದು ವಿಶೇಷವಾದ ಸ್ವಲ್ಪ ಸಂದಾಂದಲ್ಲ ದೇವಂಡ ಇನ್ನಿಮಿಟ ವರ್ಷ ಏರ್ಲ ಕೇಂದ್ರ ಜರ ನಿಂಚಿತೀನಿ ಈ ಕತೆಗೆ ಈ ಚರಿತ್ರೆ ಪೂರ ಬುಡ್ಪಾದು ಪಚ್ಚಿರು ಬುಡ್ಪಾದು ಕೊರ್ಲಾಕ ಕೊರಿಯ ಸ್ವಲ್ಪ ಎಂದೆನೆ ಕಣ್ಣ ನೀರು ಜಪುಡಾಯಯಾನು ಏನಿ ಕಾಲದ ಕತೆಡು ತೆರಿಯೊಂಡೆ ಮೈಮೇನು ತಡೆಯಂದೆನೆ ಕಣ್ಣ ನೀರು ಜಪುಡಾಯಯಾನು ಬಂಗೊಡು ಬರಳು ನಾ ಬದುಕೆಲ್ಲ ಭಗವತಿ ಬಂಗೊಡು ಬರಳು ನಾ ಬದುಕೆಲ್ಲ ಭಗವತಿ ಅಂಗೈಟದಿದೆ ನನು ಕಾತರಮ್ಮ ಸರಸ್ವತಿ ಅಂಗೈಟದಿದೆ ನನು ಕಾತರಮ್ಮ ಸರಸ್ವತಿ ಬೇರ ಕಡಲುಡು ತೇರು ಬತ್ತುಂಡು ಸಸಿ ಬಿತ್ತುಲುದ ಪೊಲ್ಲ ಜಾಗೇಗು ಸಂಪು ನಿರೆಲುದ ನಿಲೆಕ್ ಕೊದಿ ಮಲ್ತದು ಅಮ್ಮ ಸಂಪು ನಿರೆಲುದ ನಿಲೆಕ್ ಕೊದಿ ಮಲ್ತದು ಚದಿ ಕಟ್ಟದು ಅಪ್ಪೆ ಮೂಲು ನಿಲೆಯಾಯರು ಚದಿ ಕಟ್ಟದು ಅಪ್ಪೆ ಮೂಲು ನಿಲೆಯಾಯರು ತೀರ ಕಡಲುಡು ತೇರು ಬತ್ತುಂಡು ಸಸಿ ಬಿತ್ತಲುದ ಪೊರ್ಲ